ಊರಲ್ಲಿ ಯಾರಿಲ್ಲ ನಿನ್ನಂತ ಹೋಲುವ. ಲೈವಿಗೆ ಬಂದವರು ಲೈಕ್ ಕೊಡಿ, ಹೈಡಲ್ಲಿ ಇರಬೇಡಿ, ಕಮೆಂಟ್ ಮಾಡಿ.
ಜೋರ್ ಬರ್ಸಾत ಹೋಗಿರತ್ತ ಮಿಂಚಿನ ಹೋಗಲ್ಬಾರ್ದು ಅಂತ ಫುಲ್ ಕತ್ತಲೆ ನೋಡೊಂದು ನೆನಪು ಎದೆಯ ಹಾಡಾಗಿ ಬಂತು ಆನಂದದಿಂದ ನೋಡೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ ಸಿಂಧೂರ ಬಿಂದು ನಗಲಮ್ಮ ಎಂದು ಎಂದೆಂದು ಇರಲಮ್ಮ ಈ ದಿವ್ಯ ಬಂಧ ನೋಡೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ ವನವೆಂಬಲತೆಯು ಕಂಡಂತ ಹೂವು ಮುಡಿಯೇರಿ ನಲಿವು ಮುಡಿಜಾರೆ ನೋವು ಕೈಗೂಡಿದಾಗ ಕಂಡಂತ ಕನಸು ಅದೃಷ್ಟದಾಟ ಅಂತ ಸೊಗಸು ಪ್ರೀತಿ ನಗುತ್ತಿರಲಿ ಬಾಳು ಬೆಳಗಿರಲಿ ಪ್ರೀತಿ ನಗುತ್ತಿರಲಿ ಬಾಳು ಬೆಳಗಿರಲಿ ನನ್ನೆಲ್ಲ ಹಾರೈಕೆ ಈ ಹಾಡಿನಿಂದ ನೋಡೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ ನೋಡೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ ಹಾಡಾಗಿ ಬಂತು ಆನಂದದಿಂದ ಜನ್ಮಕ್ಕೂ ನೂರಾರು ಜನ್ಮಕ್ಕೂ ಒಲವಾಗಾರಿಯೇ ಒಲಿದೊಲಿದು ಬಾರಲೆ ನನ್ನ ಆತ್ಮ ನನ್ನ ಪ್ರಾಣ ನೀರೆಂದು ನೂರು ಜನ್ಮಕ್ಕೂ ನೂರಾರು ಜನ್ಮಕ್ಕೂ ಒಲವಾಗಾರಿಯೇ ಒಲಿದೊಲಿದು ಬಾರಲೆ ನನ್ನ ಆತ್ಮ ನನ್ನ ಪ್ರಾಣ ನೀನೆಂದು
Hi Sandeep Kumar ji. Hello Sandeep Kumar. Hi. Lavanya says hi. Simple boy. Namaste. Lavanya says like done ಅಂತ ಹೇಳ್ತಾರೆ. Thank you. Thank you so much Lavanya says. Thank you. Lavanya says ಕಾಫಿ ಆಯ್ತಾ? Simple boy. ಕಾಫಿ ಅಂಡೆ. ಕಾಫಿ ಆಯ್ತು ಅಂತ ಹೇಳ್ತಾ ಇದ್ದಾರೆ Lavanya says. ಕಬಡ್ಡಿ ಕಬಡ್ಡಿ ಕಬಡ್ಡಿ. ಕಬಡ್ಡಿ ಹೇಳಿ. ಕಬಡ್ಡಿ ಒಬ್ಬರು ಬರ್ತಾರ ಸಿಂಪಲ್ ಬಾಯ್. ಲಾವಣ್ಯ ಸಿಸ್ ಕಾಫಿ ಆಯ್ತು ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಸಿಸ್. ಕಬಡ್ಡಿ ಕಬಡ್ಡಿ. ಅಯ್ಯೋ ಲಾವಣ್ಯ ಸಿಸ್ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ ಸಿಂಪಲ್ ಬಾಯ್. ವೆಲ್ಕಮ್ ಅಂತ ಹೇಳ್ತಾ ಇದ್ದಾರೆ ಲಾವಣ್ಯ ಸಿಸ್. ಬಕ್ಕ ಸಿಂಪಲ್ ಬಾಯ್ ಮಧ್ಯಾಹ್ನ ದಾದ ವನಸ್ ಮಾಡ್ತಾರೆ ವನಸ್ ದಾದ ತಿಂಡಾರು. ಲಾವಣ್ಯ ಸಿಸ್ ಮಧ್ಯಾಹ್ನ ಊಟಕ್ಕೆ ಎಂತ ಸ್ಪೆಷಲ್? ಚಂದ್ರಲೋಕಕ್ಕೆ ಪೋವೊಂದುಲ್ಲಾರ ಗಾಳಿ ಶಬ್ದಕ್ಕೆ ನೋಡು ಅವು ಫ್ಯಾನ್ ಅವು ಟೇಬಲ್ ಫ್ಯಾನ್ ದೀತೀನಿ ಎನ್ನ ಮೋನೆಗೆ ದಿದ್ದು ಬಿಡ್ತೇನೆ. ಲಾವಣ್ಯ ಸಿಸ್ ಚಂದ್ರಲೋಕ ಪೋಪಿನ್ ಬಿದಾಡ್ ನಿಂತೆ. ಲಾವಣ್ಯ ಸಿಸ್ ಹೇಗಿದ್ದೀರಾ ಅಂತ ಕೇಳ್ತಾ ಇದ್ದಾರೆ ಸಿಂಪಲ್ ಬಾಯ್. ಊಟಕ್ಕೆ ಅನ್ನ ಸಾಂಬಾರ್ ಅಂತ ಹೇಳ್ತಾ ಇದ್ದಾರೆ ಲಾವಣ್ಯ ಸಿಸ್. ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಜೈ ಶ್ರೀರಾಮ್ ಅಂತ. ಲಾವಣ್ಯ ಸಿಸ್ ಸೂಪರ್ ಸಿಂಪಲ್ ಅಂತ ಹೇಳ್ತಾ ಇದ್ದಾರೆ. ತುಕ್ಕ ಹೊರ ಕುಮೇದಿನ ಮೋನೆ ತುಕ್ಕ ಇಜ್ಜಿಯೇ ಕುಮೇದಿನ ಮೋನೆ ಪುರ ತೋಜ್ಬಾರ ಆಪುಜಿ ಅವು ಕುಮೇದಿನ ಪುರ ತುವೇರ ಬಲ್ಲಿ. ಸಂದೀಪ್ ಕುಮಾರ್ ಹಾಯ್ ಸಂದೀಪ್ ಕುಮಾರ್ ವೆಲ್ಕಮ್ ಟು ಮೈ ಲೈವ್. ಏನ್ ಸಾಂಬಾರ್ ಲಾವಣ್ಯ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಲಾವಣ್ಯ ಸಿಸ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಓಂ ನಮ ಶಿವಾಯ ಅಂತ ಹೇಳ್ತಾ ಇದ್ದಾರೆ ಲಾವಣ್ಯ ಸಿಸ್ ಅವರು. ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್ ಲಾವಣ್ಯ ಸಿಸ್. ಲಾವಣ್ಯ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಫಂಕ್ಷನ್ ಇತ್ತು ಅಂತ ಹೇಳ್ತಾ ಇದ್ದಾರೆ ಲಾವಣ್ಯ ಸಿಸ್. ಅಯ್ಯೋ ದೇವ ಸಿಂಪಲ್ ಬಾಯ್ ಮೇಕಪ್ ಪೂರ ಇಜ್ಜಂದೆ ಮೋನೆ ತೂವರೆ ಬಲ್ಲಿ ಸಿಂಪಲ್ ಬಾಯ್ ಅಂಚ ಇನಿ ಫೇಸ್ ಲೈವ್ ಮಲ್ಪುಜಿ ಇನಿ ತೂಂಡ ಪೋಡಿದು ಪೋವಾರ್ ಬಕ್ಕ ಬಕ್ಕ ಬಿಲ್ಕುಲ್ ಲೈವ್ ಬರಯ ಮೇಕಪ್ ಇಜ್ಜದೆ ನೀ ಅಂಚ. आप कैसे हैं? हम ठीक है। हाँ संदीप जी हम ठीक है। आप कैसे हैं? ಲಾವಣ್ಯ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಲಾವಣ್ಯ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್. ಈ ಫೇಸ್ ಲೈವ್ ತೂಂಡ ಭೂತ ತೂಪನ ಅಗತ್ಯ ಐಕೆ ಅನ್ವನ್ ನೀರ್ ಮಗ ಪೋಡ್ಯಾರು ಐಕ್ ಫೇಸ್ ಬೊಚ್ಚಿಂದು ಫೇಸ್ ಬೇಡ ಅಂತ ಇಂಜಿನಿಯರ್ ಪೋಡಿದು ಪೋಂಡ ಬಕ ವೈಟಿಗೆ ಬರಯಾರಿ ಪೋಡಿದು ಪೋಂಡ ಐಕ್ ಫೇಸೇ ಬೊಚ್ಚಿಂದು ಮೈ ಬಿ ಅಕ್ಕ दुआ से ठीक हूँ. ओके ओके संदीप जी ओके. ತೂಲೆ ಸಿಂಪಲ್ ಬಾಯ್ ಈರ್ನ ಒಂದೇಟಾರ್ ಆಶೀರ್ವಾದ ಮಸ್ತ್ ಹುಷಾರುಳ್ಳೇರಿಗೆ ಯಾರು. ಟೀ ಆಯ್ತಾ ಸಂಗೀತ ಸಿಸ್ ಅಂತ ಹೇಳ್ತಾ ಇದೆ. ಟೀ ಆಗಿದೆ ಸಿಸ್ ಇನ್ನು ಕುಡಿಬೇಕು ಕುಡಿಲಿಲ್ಲ ಮಾಡಿಟ್ಟಿದ್ದೇನೆ ಈಗ ಅಲ್ಲಿ. ನನ್ಗೆ ಸ್ವಲ್ಪ ತಣ್ಣಗಾಗ್ಬೇಕು ಬಿಸಿ ಬಿಸಿ ಕುಡ್ಲಿಕ್ಕೆ ಆಗುದಿಲ್ಲ. ಸ್ವಲ್ಪ ತಣ್ಣಗಾದ ನಂತರ ಸ್ವಲ್ಪ ಇದಾಗ ಬಿಸಿ ಕಡಿಮೆ ಆಗ್ಬೇಕು ಆದ ನಂತರ ಕುಡಿಯುದು. ಹೌದಾ ಅಂತ ಹೇಳಿದ್ರೆ ಹೌದು ಸಿಸ್ ನಾನ್ ಬಿಸಿ ಬಿಸಿ ಚಾ ಕುಡಿಯುವುದಿಲ್ಲ ನನ್ಗೆ ಆಗುದಿಲ್ಲ ಬಿಸಿ ಬಿಸಿ ಕುಡ್ಲಿಕ್ಕೆ.
ಡೀಪಿಡ್ ಪಿಕ್ಕುಂಡ ನಾನಿನ್ನ ಬಿಡಲಾರೆ ಆಯ್ತಾ ಭೂತಲೆಕ್ಕ ತೋಜುಂಡು ಅತೆ ಶೋಕ್ ತೋಜುವೆ ಅತೆ ಅನ್ನು ಐಟ್ ಮೇಕಪ್ ಪೂರ ಮಲ್ತುದು ನಾನಿನ್ನ ಬಿಡಲಾರೆ ಓಪದ್ಯ ಉಂಡು ಓಪದ್ಯ ಉಂಡಿ ಸಿಂಪಲ್ ಬಾಯ್ ನಾನಿನ್ನ ಬಿಡಲಾರೆ ಭೂಮಿಯು ಬಿರಿಯಲಿ ಗಗನವು ನಡುಗಲಿ ಭೂಮಿಯು ಬಿರಿಯಲಿ ಗಗನವು ನಡುಗಲಿ ಸಾಗರ ಕೆರಳಲಿ ಗಿರಿಗಳು ಉಡಲಿ ಬಿರೆನು ನಿನ್ನ ಪಾದ ನಿನ್ನ ನಾಮ ವೇದ ಬಿಡೆನು ನಿನ್ನ ಪಾದ ಬಿಡೆನು ನಿನ್ನ ಪಾದ ಅವರು ರಕ್ತ ಕುಡಿಯೋದು ಲಾವಣ್ಯ ಸಿಸ್ಸು ಅಯ್ಯೋ ದೇವ ನಾ ಇಲ್ಲ ಲಾವಣ್ಯ ಸಿಸ್ ಸುಮ್ಮನೆ ಇಲ್ಲೋದು ನಾನೆಂತ ರಕ್ತ ಕುಡಿಯೋದು ಸಿಂಪಲ್ ಬಾಯ್ ಓಡ್ಬೇಡಿ ಪದ್ಯ ಹೇಳುದಿಲ್ಲ ಓಡ್ಬೇಡಿ ಅದು ನೆನಪಾಯ್ತು ನಾನ್ ಇನ್ನ ಬಿಡಲಾರೆ ಅಂತ ನೀವು ಸಿನಿಮಾ ಹಾಕಿದ್ರಲ್ಲ ಅವ್ರು ಸಿಂಪಲ್ ಬಾಯ್ ಅದು ಕುಡಿಯುದು ನಾನ್ ಅಯ್ಯೋ ಸಿಂಪಲ್ ಬಾಯ್ ಎಂತ ಹೌದಾ ಅಂತ ಸಿಂಪಲ್ ಅಂತ ಕೇಳ್ತಾ ಇದ್ದಾರೆ ಲಾವಣ್ಯ ಸಿಸ್ ಜುಲಾವ್ ಬಂತು ಇರಗು ഞാൻ ಪದ್ಯ ಬಂದಾಗ ಜಿಲ್ಲಾಬುಡ ಆಯ್ಜಿ ಮಾರ್ರೆ ಸತ್ಯ ಪಿರಬಲಿ ಸಿಂಪಲ್ ಹೌದು ಲಾವಣ್ಯ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಸಿಂಪಲ್ ಬಾಯ್ ಲಾವಣ್ಯ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಜೈ ಶ್ರೀರಾಮ್ ಅಂತ ಹೇಳ್ತಾ ಇದ್ದಾರೆ ಥ್ಯಾಂಕ್ ಯು ಸೋ ಮಚ್ ಲಾವಣ್ಯ ಸಿಸ್ 13 ನಾವು ಬಚ್ಚಿರ ತಿಂತೀನಿ ಸಿಂಪಲ್ ಬಾಯ್ ಅದು ಬಚ್ಚಿರ ತಿಂದದ್ದು ಅದು ವೀಳ್ಯದೆಲೆ ತಿಂದದ್ದು ಮಧ್ಯಾಹ್ನ ಊಟ ಆದ ನಂತರ ಹಾಗೆ ಅಷ್ಟು ಕೆಂಪಿದೆ ಅದು ಅದು ಒರಿಜಿನಲ್ ಕಲರ್ ಅಲ್ಲ ವೀಳ್ಯದೆಲೆದು ಅದು ಸ್ವಲ್ಪ ಕೆಂಪು ಜಾಸ್ತಿ ಎಲೆ ಅಡಿಕೆ ತಿಂದದ್ದು ತಿರುಗು ഞാൻ ಭೂತಲಕ ತೋಜುನ ಆವುಲೆ ತಿರುಗು ಎಂಕಪ್ಪ ಕೊಂಚ ಪದ್ಯನೇ ಬರ್ಪುಡು ಸಿಂಪಲ್ ಬಾಯ್ ಬಲಿಪೊಚ್ಚಿ ತಂಗಾಳಿಯಲ್ಲಿ ನಾನು ತೇಲಿ ಬಂದೆ ಈ ಅಂಜ ಪುಡ ಬಲಿಪು ನಾನು ಮಾರ್ರೆ ಪದ್ಯ ಬಲಿಪಟ್ಟಿಗೆ ಲಾವಣ್ಯ ಸಿಸ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಥ್ಯಾಂಕ್ ಯು ಲಾವಣ್ಯ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಎಂಗ್ ಮೊರನಿ ಏನ ಪಂಡಿರಿಯೇ ಸಿಂಪಲ್ ಬಾಯ್ ಡಿಪಿದ ಫೋಟೋ ಚೇಂಜ್ ಮಲ್ಪುಲೆನ್ನ ಅಂದ ಡಿಪಿದ ಫೋಟೋ ಚೇಂಜ್ ಮಲ್ಪಡವ ಮದುರೆಂಗಿ ಜ್ಯೂಸ್ ಪರ್ತೀನಿ ಆಯ್ತ ಅನ್ನಂದು ಮದುರೆಂಗಿ ಜ್ಯೂಸ್ ಪರ್ತೀನಿ ತರೆಲ್ಲ ಕೆಂಪಾತನು ಅನ್ನು ಮದುರೆಂಗಿ ಜ್ಯೂಸ್ ಪರ್ಪೆರ ಅವು ಕೈಕ್ ದೀಪಿನಿ ಮದುರೆಂಗಿ ಬಕ್ಕ ತರೆಕ್ ಪಾಡ್ನು ಸ್ಪೆಷಲ್ ಜ್ಯೂಸ್ ವೈಟ್ ಇಡು ಮದುರೆಂಗಿ ಜ್ಯೂಸ್ ಕೊರ್ಪೇರ್ಗೆ ಅದೇ ಸ್ಪೆಷಲ್ ಸಿಂಪಲ್ ಬಾಯ್ ಅವರ ಕಡೆಯಿಂದ ಮದುರೆಂಗಿ ಜ್ಯೂಸ್ ಎಲ್ಲರಿಗೂ ಕೂಡ ಉಪ್ಪಡಿ ಇರು ಪೊರ್ಲು ಕಂಟೆ ತೋಜುವರ ಅಂದೆ ಎಂಕ್ ಯಾನೇನು ಚೇಂಜ್ ಮಲ್ಪಕ ಅಂದೇನು ಉಪ್ಪಡತೆ ಎಂತ ನಿಜ ಅಂಚೆ ಇಜ್ಜಿ ಯಾನು ಪೊರ್ಲುಂಡತೆ ಉಪ್ಪಡತೆ ಅವೇ ಯಾನ್ ಏನು ಉಪ್ಪಡಿದ ಆಯ್ದು ಇಪ್ಪು ನಂದೇನು ನಾನು ಬಕದಾದನ ಅಕುಲು ಪಂಡೆರತ ದೆಪ್ಪುಗ ಅಂದಾಂಡು ವರ ಮಕ್ಕಳು ಒಂಜಿ 4 ಜನತೆ ಕೇನ್ಗ ಅಂದಾಂಡು ಎಂಕ್ ಮಲಪೊರ್ಚಿ ವಾ ಮಲಪೊರ್ಚಿ ಸೂಪರ್ ಡಿಪಿ ಥ್ಯಾಂಕ್ ಯು ಸಿಂಪಲ್ ಬಾಯ್ ಥ್ಯಾಂಕ್ ಯು ನಾನು ದೆಪ್ಪು ಜೀರ್ಪಣೆ ಆದ ನಾನು ಅವು ದೆಪ್ಪುನ ಬೊಚ್ಚತ್ತಿದೆ ಬೊಚ್ಚಿ ಅವು ಐಟನ ಪೊರ್ಲು ತೋಜೋದು ಒಂಚೂರು ಇದನ್ನ ಇಂಚ ತುಂಡೆ ದಾಲ ಪೊರ್ಲು ಇಜ್ಜಿ ಒಂಚೂರು ಮೇಕಪ್ ಪೂರ ಜಾಸ್ತಿ ಮಲ್ದು ಚೂರು ಬ್ರೈಟ್ನೆಸ್ ದೇಯ್ದಿ ನಾವು ಫಿಲ್ಟರ್ ಮಲ್ದಿ ನಾವು ಫೋಟೋನು ತುಲೆ ಅಲ್ಪ ಪಿರವುಡು ತುಲೆ ಏತ್ ಗಾಡಿ ಉಂತುದು ತುಲೆ ಅವು ಫೋಟೋತ ಮಲ್ಪೊಚ್ಚ ಅಂದು ಕುದುರೆ ವಾ ಕುದುರೆನ ಕತ್ತನೆ ಗೊತ್ತಾಪುಜಿ ಗೋಡ ಗಾಡಿಯ ಉಪ್ಪಳತೆ ಅವೇ ಯಾನ ಕೇನು ಕೊಂಚ 4 ಜನತೆ ಕೇನ್ಗಾಗೆ ಲಾವಣ್ಯ ಸಿಸ್ನೆ ಕೇನೋಡು ಆಪುಂಡು ಲಾವಣ್ಯ ಸಿಸ್ ಸಪೋರ್ಟಿಂಗ್ ಉಳ್ಳೇರ ಲಾವಣ್ಯ ಸಿಸ್ ಡಿಪಿದ ಫೋಟೋ ಚಂದ ಉಂಟ ಲಾವಣ್ಯ ಸಿಸ್ ಮಲ್ಪೊರ್ಚಿ ಡಿಪಿ ಚೇಂಜ್ ಮಲ್ಪೊರ್ಚಿ ಇಜ್ಜಿ ಯಾನ್ಲ ಮಲ್ಪುಜಿ
ಮ್ಯಾಕ್ವಿನ್ ಫೆರ್ನಾಂಡಿಸ್ ವಿಡಿಯೋ ಸರಸ್ವತಿ ಅಂತ ಹೇಳ್ತಾ ಇದ್ದಾರೆ. ಸಿಂಪಲ್ ಗುರ್ತೊಂಡೆ ಮೇರ್ನ ಚಂದ ಉಂಟು. ಥ್ಯಾಂಕ್ ಯು ಲಾವಣ್ಯ ಸಿಸ್, ಥ್ಯಾಂಕ್ ಯು. ಇನ್ನು ತೆಗಿಯುವುದಿಲ್ಲ, ಚಂದ ಉಂಟಲ್ಲ. ಒಂಜಿ ಕೆಲಸ ಮಲ್ಪುಲೆ ಬಲಿಮೆ ದಕಲ್ನ ಕೇಳನೆ ಏರಲ್ಲಿ ಬಲಿಮೆ ದಕಲು ಎಂಕು ಆ ಬಲಿಮೆ ದಕಲ್ಲ ಗೊತ್ತು ಈ ಒಡೆ ಪೋಪಿ ನಾನು ಬಲ ಖಾಲಿ ಒಂಜಿ ಫೋಟೋಕ್ ಬಲಿಮೆ ದಕುಲು ತಾಯಿ. ಸಿಂಪಲ್ ಬಾಯ್ ಹಾಯ್ ಅಂತ ಹೇಳ್ತಾರೆ. ಹಾಯ್ ಪೆರ್ನನಿಸ್ ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ಅಗೆಲಗ್ ಪೋಯರತ್ತ ಅಲ್ಪ ಕೇಳನೆ ಅವಳು ಪೂರ ಪನ್ಪುಜೆರಂಚ ಅವು ಪೂರ ಪಂಡೆರವಳು ಖಾಲಿ ಫೋಟೋಕು ಕೇಂದ್ರ ಪೋಡಿ ಅಂತ. ಪವಿ ಪಲ್ಲೆ ಹಾಯ್ ಪವಿ ಸಿಸ್, ವೆಲ್ಕಮ್ ಟು ಮೈ ಲೈವ್. ಲೈಕ್ ಕೊಟ್ಟೆ, ಆನ್ ಇದ್ದೀನಿ ಸಿಸ್. ಓಕೆ ಸಿಸ್, ಓಕೆ ಓಕೆ. ಕಾಫಿ ಆಂಡೆ ಪವಿ ಸಿಸ್. ಆರು ವಾಯ್ಸ್ ಕೇಂದ್ ಬೈದಿನಿ ಮೋನೆ ತುಂಡ ನೆಟ್ ರೀಚಾರ್ಜ್ ಮಲ್ಪಲೆ ಏರಿಯೇ ವಾಯ್ಸ್ ಕೇಂದ್ ಬೈದಿನಿ. ಸಿಂಪಲ್ ಬಾಯ್ ಪಿರ್ಕಿ ಬತ್ತಡ ಏರ್ ಪಿರ್ಕಿಯೇ. ಊಟ ಆಯ್ತು ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಊಟ ಆಯ್ತು. ಅವನ ದಾದಿ ಸ್ಪೆಷಲ್ ಪವಿ ಸಿಸ್. ಪವಿ ಸಿಸ್ ಎಂತ ಸ್ಪೆಷಲ್ ನಿಮ್ಗೆ? ಡ್ರೀಮ್ ಬಾಯ್ ಬತ್ತೇರು ಪವಿ ಅಕ್ಕ ಪಂದ್ ತೆಲ್ತೊಂದುಲ್ಲೇರು. ಬಿರೇಲ್ ಕೊರಿಯಾ ಥ್ಯಾಂಕ್ ಯು ಡ್ರೀಮ್ ಬಾಯ್. ಪವಿ ಅಕ್ಕ ಪವಿ ಸಿಸ್ ನನಗೆ ಚಿಕನೇ ಚಿಕನ್ ಚಿಕನ್ ಲಾವಣ್ಯ ಸಿಸ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಲಾವಣ್ಯ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಜೈ ಶ್ರೀರಾಮ್ ಅಂತ ಜೈ ಶ್ರೀ ಕೃಷ್ಣ ಅಂತ ಹೇಳ್ತಾ ಇದ್ದಾರೆ. ಲಾವಣ್ಯ ಸಿಸ್ ಅಂತ ಕರೀತಾ ಇದ್ದಾರೆ ಡ್ರೀಮ್ ಬಾಯ್. ಹಾಗೆಲ್ಲ ಹೇಳ್ಬೇಡಿ ಸಿಂಪಲ್ ಬಾಯ್, ಗಂಡ ಬಾಯ್ತು. ಹೌದೌದು ಸಿಂಪಲ್ ಬಾಯ್, ಹಾಗೆ ಹೇಳ್ಬೇಡಿ. ಇದಾದ ಪನಿಯಾಲು ಅಂಚಪನೊಚ್ಚಿ ಈ ಸಿಂಪಲ್ ಬಾಯ್ ತೂಲೆಗೆ ಎಂಚಿನ ಯೋಚನೆ ಅಲ್ಪುಂಡು ಕೋರಿ. ಇರೆಗ್ಲ ಕೋರಿಯ ಸಿಂಪಲ್ ಬಾಯ್ ಎಂಕಲ ಕೋರಿ ಏನು ಯಾರು ಗಂಡ ಅಂತ ಕೇಳುದು ದಾದಿ ಸಿಂಪಲ್ ಬಾಯ್ ಪವಿಸಿಸ್ನ ಗಂಡಗೆ. ಓ ದೇವರ ಬಾಕಿಲಿ ಗಾಳಿಗೆ ಬಾಕಿಲಿ ಬಡಪ್ ಬಡಪ್. ನನಗೆ ಲೈವ್ಗೆ ಹೋಗೋಕೆ ಬಿಡಲ್ಲ ಅಂದಿಯೇ ಸಿಂಪಲ್ ಬಾಯ್. ಪನೋಜ್ ಪಾಪಾರಿಗೆ ಲೈವ್ ಬರ ಬಿಡ್ಪು ಜೇರ್ಗಿಜಿಲ್ಲ. ಹೇಳ್ಬೇಡಿ ಸಿಂಪಲ್ ಬಾಯ್ ಹೋದ್ರಾ ಸಿಂಪಲ್ ಬಾಯ್ ಅಂದಿಯೇ ಪನೋಜ್ ಅರೆ ಲೈವ್ ಬರ ಬಿಡ್ಪು ಜೇರಿದು. ಓಕೆ ಓಕೆ ಪವಿಸಿಸ್ ಮಲ್ಲೆಜ್ಜಿ ಆನ್ ಡು ಪ್ಲೇರು ಮಲ್ಲೆಜ್ಜಿ ಮೆಸೇಜ್ ಮಲ್ಲೆಜ್ಜಿ ಆನ್ ಡು ಪ್ಲೇ. ಯಾನ್ ಮಲ್ಪೆ ಡಿಲೀಟ್ ಉಂತ್ಲೆ ಮೆಸೇಜ್ ಯಾನ್ ಡಿಲೀಟ್ ಮಲ್ಪೆ ಡಿಲೀಟ್ ಮಲ್ಪೊಚ್ಚಿ. ಮಲ್ತೆ ಮಲ್ತೆ ಅವು ಸಿಂಪಲ್ಡ್ ಬರೆತೀನಿ. ಬಕ ಸಿಂಪಲ್ಡ್ ಬರೆತೀನಿ ಡ್ರೀಮ್ ಉಡ್ಪೋದು ಡಿಲೀಟ್ ಮಲ್ಪುಡ ಆಪುಂಡು ಡಿಲೀಟ್ ಮಲ್ಪೆರೆ ಆಪುಂಡು. ಮಲ್ಲೆ ಜೀರ್ನ ನಂಚ ಪಾಡೊಚ್ಚವೆ
ಊಟ ಆಯ್ತಾ ಸಿಂಪಲ್ ಕೇನೊಂದುಲ್ಲೇರು ಡ್ರೀಮ್ ಬಾಯ್ ಸಿಂಪಲ್ ಡ್ರೀಮ್ ಬಾಯ್ ಆಗಿ ಬಂದಿದ್ದಾರೆ ಪವಿಸಿಸ್. ಸಿಂಪಲ್ ಈಗ ಡ್ರೀಮ್ ಬಾಯ್ ಆಗಿ ಬಂದಿದ್ದಾರೆ. ಊಟ ಆಯ್ತಾ ಸಿಂಪಲ್ ಕೇಳ್ತಾ ಇದ್ದಾರೆ ಪವಿಸಿಸ್. ದಾದಿ ಬ್ಲಾಕ್ ಆಪುಂಡು ಮೆಸೇಜ್ ಡಿಲೀಟ್ ಬಂದು ಬ್ಲಾಕ್ ಆಪುಂಡ daga ijji kali message delete malli block ಆಪುಜಿ ತುಗೆ ಕೂಡ ಸಿಂಪಲ್ ಬಲೆ ಬ್ಲಾಕ್ ಆಪುಂಡ ತುಪ್ಪೆ. ಸಿಸ್ ಏನು ಊಟಕ್ಕೆ ಎಂಕ್ ಚಿಕನ್ ಪವಿಸಿಸ್ ನನಗೆ ಚಿಕನ್ ಡ್ರೀಮ್ ಬಾಯ್ಗೆ ಕೂಡ ಚಿಕನ್ ಲೆಪ್ಪಂದಿನ ಮದಿಮೆ ಇತ್ತಂಡು ಹತ್ತು ಸಿಂಪಲ್ ಬಾಯ್ ಕೋಡೆಲ ಪಂದಿತ್ತರ ಲೆಪ್ಪಂದಿನ ಮದಿಮೆ ಇತ್ತು ನಂದು ಇನಿಲ ಇತ್ತನೆ ಮದಿಮೆ ಹೋದ್ ಬತ್ತಾರ ಮುಂಚೆದ ಅದೇ WF ನಿಮ್ಮ ಲೈವ್ ಆನ್ ಇಡು. ಓಕೆ ಓಕೆ ಸಿಸ್ ಥ್ಯಾಂಕ್ ಯು ಪವಿ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್. ಸೂಪರ್ ಪನಂದುಲ್ಲೇರು ಬತ್ತರದೆ ಸಿಂಪಲ್ ಬಾಯ್ ಬಕ ಓಲ್ ಉಂದಾತೀನಿ ದಾಲಾತಜಿ ಯಾನೇನೆ ಒಲ್ಲ ಉಂದಾಣ ಬ್ಲಾಕ್ ಆತಜಿ ಅವು ಖಾಲಿ ಮೆಸೇಜ್ ಡಿಲೀಟ್ ಆಯ್ನಿ ಬೇಗ WH ಆಗಿ ಮೋನ್ ಆಗಲ್ ಥ್ಯಾಂಕ್ ಯು ಸಿಸ್ ಇರ್ ಪಲ್ಲಕನೆ ಬೇಗ ಅವಡ್ ಅಂಡ್ ಸ್ಟಾರ್ಟಿಂಗ್ ಡೆ ಉಲ್ಲೆ ಸಿಸ್ 3 digits ಡೆ ಉಲ್ಲೆ ವೈಭವ್ ಕಲ್ಸೇಕರ್ ಅವ್ರು ಬಂದ್ರು ಹಾಯ್. ಸಿಂಪಲ್ ಬಾಯ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಲೈವ್ ಮಾಡಿ ಸಿಸ್ ಆಗುತ್ತೆ ಮಾಡ್ತಾ ಇದ್ದೇನೆ ಸಿಸ್ ನನ್ನ ಕಡಿಮೆ ಜನ ಜಾಸ್ತಿ ಬರುದಿಲ್ಲ ಮಾಡ್ತೇನೆ ದಿನಾಲು ಮಾಡ್ತೇನೆ. ಲೈವ್ ಮಾಡಿ ಸಿಸ್ ಆಗುತ್ತೆ ಮಲ್ತೊಂದುಲ್ಲೆ ಸಿಸ್ ಎಂಕ ಆಣೆ ಪುರ್ಸೊತ್ತಿತ್ತಿಜಿ ರಡ್ಡ್ ಪೂರ್ತಿ ಮಲ್ಪೆ ಲೈವ್ 2 ಹೊತ್ತು ಮಾಡ್ತೇನೆ ಲೈವ್ ಮತ್ತೆ ಇವತ್ತು ಬೆಳಿಗ್ಗೆ ಆಗ್ಲಿ ಅದಕ್ಕೆ ಈಗ ಸಾಯಂಕಾಲ ಮಾಡುದು. ಫೇಸ್ ಲೈವ್ ಮಾಡಿ ಫೇಸ್ ಲೈವ್ ಬರ್ಚಿ ಸಿಸ್ ಫೇಸ್ ಲೈವ್ ಒಂತ ಸಮಯ ಫೇಸ್ ಲೈವ್ ಬೇಡ ಫೇಸ್ ಲೈವ್ ಆನ ಜನ ಬರ್ಪೀರ ಅವು ಗೊತ್ತುಂಡು ಸಿಸ್ ಫೇಸ್ ಲೈವ್ ಬರ್ಚಿ ತೋಜುನ ಹಸ್ಬೆಂಡ್ ಪನ್ಪೇರ್ ಫೇಸ್ ಲೈವ್ ಬರ್ಚಿನ್ ಅಂಚ ಈತೆಗೆ ಪರ್ಮಿಷನ್ ಕೊಡ್ತೀನಿ ಬಾರಿ ಮಲ್ಲ ಬಂಗೋಡು ಅರೆಗಿಷ್ಟ ಇಜ್ಜಿ ಫೇಸ್ ಲೈವ್ ಮಲ್ಪುನ. ಪವಿ ಅಕ್ಕ ವರ್ಷ ಉಂಡಾಕೇನೊಂದುಲ್ಲೆ ಡ್ರೀಮ್ ಬಾಯ್ ಮಳೆ ಇದೆ ಸಿಂಪಲ್ ತುಂಬಾ ಇದೆ ನೀ ಪವಿ ಸಿಸ್ ಬರ್ಸ ಉಂಡ ಎಂಕಲೆ ಕಾಂಡೆಡಿಂಚ ಬರ್ಸ ಜಿತ್ತೊಂಜಿ ಒಂಜಿ ಮುಗಾಲ್ ಪಾಡ್ದಿತ್ತುಂಡು ಅಡೇಗೆ ಪೋಂಡು ಮುಗಾಲ್ ಪೂರ ಗಾಳಿಗ್ ವಾಯ್ಸ್ ಲೈವ್ಗೆ ಏರ್ಲ ಕೋಡೆ ಬರ್ಸ ಇಜ್ಜಾಂಡ್ ಪನೊಂದುಲ್ಲೇರ್ ಇನಿಲ ಬರ್ಸ ಇಜ್ಜಿ ಹೌದು ಇನಿ ಬರ್ಸ ಇಜ್ಜಿ ಕೊಡೆ ಬರ್ಸ ಇಜ್ಜಿ ಇನಿ ಬರ್ಸ ಇಜ್ಜಿ ನಾನು ನಿಮ್ಮದು ಕನ್ನಡ ಲೈವ್ ಅಂತ ಬಂದೆ ಅದಕ್ಕೆ ಕನ್ನಡ ಇನ್ನು ಹೌದೌದು ನಾನೀಗ ಕನ್ನಡದಲ್ಲಿ ಮಾತಾಡುದು ನಿಮ್ಮ ಹತ್ರ ಹಿಂಗಿರ್ ಪಡ್ಡರದೆ ಕೊಡೆ ಕನ್ನಡ ಲೈವ್ ಇದ್ರೆ ಅದಕ್ಕೆ ನಾನು ಕನ್ನಡ ಮಾತಾಡುದು ಸಿಂಪಲ್ ಕನ್ನಡ ಮಾತಾಡಿ ಪವಿಸಿಸ್ ತಿಳಿಪೇರು ಓ ದೇವಾ ಈ ಜೋಕುಲು ಗೊಬ್ಬೊಂದುಲ್ಲೇರ್ RCB ಪನೊಂದು ಆಯ್ತು ಟೀಚಾ ಇತ್ತೆ ನನೆತ್ತೆ ಶಾಲೆ ಸ್ಟಾರ್ಟ್ ಆಪುಂಡು ಸಿಂಪಲ್ ಬಾಯ್
ಎಲ್ಲ ಸ್ಟಾರ್ಟ್ ಆಪಿನ ಈಗ ಲೇಟ್ ಆನು ನಾನು 9 ತಾರೀಕು ಕಾಣು ಶಾಲೆ ಬರ್ಸಡ ಹತ್ರ ಬಂದು ಬರ್ಸ ಶಾಲೆ ಪಿರ ಪೋಯಿನಿ ಒಂದು ರಜೆ ಪಿರ ಪೋಯಿನಿ ಜೋ ಒಂದು ಮೂಲ ಇಜ್ಜಿ ಬರ್ಸ ಇಜ್ಜಿ ನಾನು ಓಲ್ಡ್ ಟು ಲೈವ್ಗೆ ಮಾತ್ರ ಹೋಗೋದು ಹೊಸ ಯಾರ ತುಳು ಲೈವ್ಗೆ ಹೋಗಲ್ಲ ಅಂತ ಶಪಥ ಆಡಿದ್ದೇನೆ. ಹೌದಾ ಪವಿಸಿಸ್, ನಂದು ಹಳೇದು, ನಂದು ಹೊಸತಲ್ಲ. ನೀವು ಬನ್ನಿ ಅದು ಶಪಥ ಆಗುದಿಲ್ಲ ಅದು. ನಂದು ಹಳೆ ಲೈವ್, ಅದೇ ಸಿಂಪಲ್ ಬಾಯ್, ಹಳೆ ಲೈವ್ ಅತೆನ್ನ ಇಜ್ಜಿ ಸಿಸ್ ಒಂತೆ ಕನ್ನಡ ಮಾತಾಡುವೆ ಒಂತೆ ತುಳು ಮಾತಾಡುವೆ ಅಂಚ ಯಾರು ಒಟ್ರಾಸಿ ಮಾತೇರು ತುಳು ಕನ್ನಡ ಬೆರಕೆ ಹಿಂಗಲ್ಲ ಬೆರಕೆ ಲೈವ್. ನೀವು ತುಳು ಮಾತಾಡಿ ಸಿಸ್, ನಾನು ಕೂಡ ಹೊಸ ತುಳು ಲೈವ್ಗೆ ಹೋಗಲ್ಲ. ಈ ಸಿಂಪಲ್ ಬಾಯ್ ಉಂಡತ್ತೆ ಓಡಿ ಹೊಸ ತುಳು ಎನ್ನ ಪೊಸತ್ ಎನ್ನ ಪರಾತ್ ಲೈವ್ ಸತ್ಯ ಸಿಸ್, ನಿಮ್ಮದು ಕನ್ನಡ ಅಂತ ಬಂದೆ ಸಿಸ್ ಅಂದೆ ಸಿಸ್ ಮಲ್ಲೇಜೀರ್ ಕನ್ನಡ ಅಂದ ಸಿಸ್ ಕನ್ನಡ ನೆನ್ನದಿ ಉಪ್ಪುಲೆ ನೊಟ್ಟುಗು ನಿಕಲ ಸಪೋರ್ಟ್ ಪೂರ ಬೋಡಿ ಜಿನ್ನೆ ಬೇಗದ ಆಪುಜಿ ಯಾನಿ ಫೇಸ್ ಲೈವ್ ಮಲ್ತುಂಡ ಬೇಗ ಅಣ ಒಂಜಿ ಮೂಜಿ ಗಂಟೆ ಕುಲ್ಲೋಡು ಆಪುಂಡು ಅವ್ವ ಒಂದೆಂಡ ಯಾಪಡ 1 ಗಂಟೆ ಆ ಲೈವ್ ಮಲ್ಪನೆ ಬಾರಿ ಬಂಗೋಡಿಯೇ ಒಂಜಿ ಜೋಕುಲಕ್ಲು ಗೊಬ್ಬೊಂದು ಪತ್ತೊಂದು ಉಪ್ಪೇರು ಬಕ ಯಾನ್ ಓಡೆ ಪೋಯ ಅವ್ಲು ಬರ್ಪೇರೆ ಜೋಕುಲು ಬಕ ಹೆಚ್ಚ ಪೊರ್ತು ಲೈವ್ ಇಡಿತ್ತಿನ ದಾಲ ಕಾಲ್ ಮಿನಿ ಬತ್ತಂದ ದೆಪ್ಪರೆ ಹಸ್ಬೆಂಡ್ ಬೇಜಾರ್ ಆಪುಂಡು ನಿನ್ನ ಲೈವ್ ಡಾತ್ರ ಒಂಜಿ ಕಾಲ್ ದೆಪ್ಪು ಜವನ್ಪೇರು ಅಂಚ ಆಪುಂಡು. ಹೊಸ ತುಳು ಕೋರಿದ ಕಟ್ಟ ಓಲುಂಡು ಕೋರಿದ ಕಟ್ಟ ತುಳು ಜನಕ್ಕೆ ಗುರ್ತ ಇಲ್ಲ ಸಿಂಪಲ್ ಗುರ್ತನೆ ಜವ್ವೆ ಯಾನ್ ಪನ್ಪಿನಿ ಸಿಂಪಲ್ ಅದೇ ಬಾಯ್ಸಿಸ್ ಸಿಂಪಲ್ ಗುರ್ತನೆ ಇಜ್ಜಿ ಸಿಂಪಲ್ ಇರ್ ಹೊಸ ಜನನ ಕವಿಯಕ್ಕ ಸಂಗೀತ ಅಕ್ಕನ ಗೌಡಿದೆ ಅದು ಹಾ ಮಲ್ಲೆಜ್ಜಿ ಅಕುಲ್ಲ ನರಮನಿ ಆತ ಗೌಡೇರು ಅತೆ ಸಿಸ್ ಅತೆ ಪವಿಸಿಸ್ ಗೌಡೇರ್ಲ ನರಮಣಿ ಆತ ಪಾತೆರ್ಲೆ ಮಲ್ಲೆಜ್ಜಿ ಎಂಕ್ ದಾಲೆಜ್ಜವು ಒಮ್ಮೆ ಸಪೋರ್ಟ್ ಕೊಟ್ಟರೆ ನಾವು ಮೌನ ಆಗುವ ಬರುವ ಆದರೆ ದಿನ ಬರಲ್ಲ. ಒಮ್ಮೆ ಸಪೋರ್ಟ್ ಕೊಟ್ಟರೆ ನಾವು ಮೌನ ಆಗುವ ಬರುವ ಆದರೆ ದಿನ ಬರಲ್ಲ ಅಂದಿ ನೀರ್ ಸಪೋರ್ಟ್ ಮಲ್ಪ್ಲೇಸಿಸ್ ತೂಕ ಮೋನ ಆಪುಳ ತೂಕ ಆನ ಟೈಮ್ ತಾಗು ಎಂಕ್ ಮಾತ್ರ ಮಸ್ತ್ ಟೈಮ್ ತಾಗುನಿ ಮೋನ ಅನಗ ಸಿಂಪಲ್ ಓಲ್ಡ್ ಜನಗೆ ಸಿಂಪಲ್ ಓಲ್ಡ್ಗೆ ಹೀರೋ ಓಲ್ಡ್ಗೆ ಯಾನ್ ಪರತ್ ಸಪೋರ್ಟ್ ಸಿಂಪಲ್ ಪರತ್ ಸಪೋರ್ಟ್ ಐತೆ ಯಾನ್ ಪೊಸತಾ ಪವಿಸಿಸ್ ಮಂದಾರಡ್ ಶಾರ್ಟ್ಸ್ ಪೂರ ಸೋಕ್ ಮಲ್ಪುವೆರ್ ಅದೇ ಶಾರ್ಟ್ಸ್ ವಿಡಿಯೋ ಲೈಕ್ ಆಪುಂಡು ಸಿಸಿರ್ನ ವಿಡಿಯೋ ಪೂರ ತೂಪೇನು ಬರ್ಪುಂಡು ಎಂಕ್ ನೋಟಿಫಿಕೇಶನ್ ಬರ್ಪುಂಡು ಬೊಕ ಇಂಚ ಬರ್ಪುಂಡು ಮೌನ ಮುಟ್ಟ ಬರ್ಪೆ ಅಂಡ ಓಕೆ ಸಿಸ್ ಓಕೆ ಆನ್ ದಿಲೆ ಓಕೆ ಓಕೆ ಬೇಗದ ಆಪುಜಿ ಸಿಸು 3 ಡಿಜಿಟ್ ಉಂಡು ಮೋನೋದ ಉಂದು WH ಹೆಚ್ಚ ಪೋಪಿಲ್ನಿ ದಿನಕ್ ಒಂಜಿ ರಡ್ಡ್ ಅಂಚೆನೆ ಹೆಚ್ಚಾಪಿನಿ ಹೆಚ್ಚ ಆಪುಜಿ ಬಕ ಎಂಕ್ ಫೇಸ್ ಟಚ್ ಪದ್ ಲೈವ್ ಮಲ್ಪರೆ ಏನಾರ್ದು ಸದ್ಯ ಇಜ್ಜಿ ಎಂಕ್ ತುಳು ಲೈವ್ ಮಸ್ತ್ ಬೇಜಾರ್ ಆತಂಡಿಯೇ ಸತ್ಯ ಒಂದೇ ಸಿಸ್ ಎಂಕ್ ಗೊತ್ತು ಜತೆ ಯಾನ್ ಇಂಚು ಕೊಂಜ ಐನಾಜಿ ತಿಂಗೊಲಾಯ್ನಿ ಗೊತ್ತದ ಎಂಕ್ ಯಾನ್ ತುಳು ಲೈವ್ ಏರ್ನ ಮುಲ್ಪ ಕೆಲವು ಜನತೆಡ್ ಪೋಂದಿತ್ತೆ ಬಕ ಯಾನ್ಲ ಎತ್ತೆ ಕಮ್ಮಿ ಮಲ್ತೆ ಚೂರು ಪೋಪಿನ ಪೋಪೆ ಕನ್ನಡ ಲೈವ್ಗ್ಲ ಪೋಪೆ ಒರರೆ ಹಿಂದಿ ದೇಕ್ಲ ಪೋಪೆ ಚೂರು ಪೋದು ಬರ್ಪಿನ ಒಂಜಿ 10 ನಿಮಿಷ ಸಪೋರ್ಟ್ ಮಲ್ಪೆ ಬೊಕ ಐಟ್ ದೆಚ್ಚ ಎಂಕ್ಲ ಸಾಧ್ಯ ಜಂಚ ಆಪುಂಡು ದಾಯೆಪಂಡ ಬೇಲೆ ಅವು ಉಂದು ಪೂರ ಮಸ್ತ್ ಉಪ್ಪುಂಡತೆ ಅಂಚ ಕ್ಯಾಟ್ರಿಂಗ್ ದ ಬೇಲೆ ಇತ್ತಿನ ಒರೊರ ಕಾಣೆ ಬೇಳೆ ಇತ್ತಿಂದ ಅವೇ ಉಂದು ಆಪುಂಡು ಸಪೋರ್ಟ್ ಮಲ್ಪರೆ ಬಾರಿ ಬಂಗ ಆಪುಂಡು ಎರೆಗ್ಲ ಹಳೆ ಜನ ಪವಿ ಸಾನ್ವಿ ಸುಮಾ ಸುಮಿ ವಿಜಿ ನಿವೇದ ಚಂದ್ರಿಕಾ ವೈಟಿದ ಪರತ್ ಪೊನ್ನುಡು ಅಂದಂದು ಚಂದ್ರಿಕಾ ಸಿಸ್ ಗೊತ್ತುಂಡು ಬಕ್ಕ ಪವಿ ಸಿಸ್ನ ಇತ್ತೆ ಬರ್ಪೆರೆ ತ್ಯಾರದೆ ಪವಿ ಸಿಸ್ ಸುಮಿ ಸಿಸ್ನ ಗೊತ್ತುಂಡು ಬಕ್ಕ ನಿವೇದ ಸಾನ್ವಿ ಅಕುಲು ಗೊತ್ತುಜ್ಜಿ ಯಾನ್ ಅಂಚ ಲೈವ್ ಆನ್ ದೀಪೆ ಓಕೆ ಆನ್ ದಿಲೆ ಓಕೆ ಕನ್ನಡ ಪೊಲೀಸ್ ಸಪೋರ್ಟ್ ಕೊರ್ಪೆರ್ ಅಕುಲು ಕನ್ನಡ ಪೋಪೆ
ಹಿಂದಿ ಪೋಲಿಸಿಸ್ ಹಿಂದಿಲ ಪೋಪೆ ಹಿಂದಿಡ್ ಮೇನೊಂಜಿಲ ಜರ್ನಸಿಸ್ ನ ಲೈವ್ ಪೋಪೆನ್ ಹಿಂದಿಗೆ ಬಕ್ಕ ಏರ್ನಲ ತುಂಗುಂದುಜ್ಜಿ ಜರ್ನಸಿಸ್ ನ ಲೈವ್ ಗೊಂಜಿ ಪೋಪೆ ನೆಟ್ ಮಸ್ತ್ ಜನ ಉಪ್ಪೇರು ಜರ್ನಸಿಸ್ ನೆಟ್ ಮಾತ್ರ ಯಮ ಏಪ ಒಂಜಿ 2 ವಾರದ 3 ವಾರದ ಬಕ್ಕ ಪೋಯಡಲ್ಲ ಅಕ್ಲೆಗ್ ಗುರ್ತೊಂಡು ದಾನೆ ಬೈಜ್ಜಾರ್ ಕೇನುವೆರ್ ತುಳು ಪ್ರೀತಿ ಲೈವ್ಗೆ ಪೋಲೆ ಪೋತೆ ಪೋತೆ ಪ್ರೀತಿ ಸಿಸ್ಟರ್ ಲೈವ್ಗೆ ಪೋತೆ ಯಾನ್ ಜಾಸ್ತಿ ಕನ್ನಡ ಲೈವ್ ಪೋಪಿನಿ ಪನೊಂದುಲ್ಲೆರ್ ಡ್ರೀಮ್ ಬಾಯ್ ಬೊಕ್ಕ ಜಾಸ್ತಿ ತುಳು ಲೈವ್ ಪೋಚಿ ಸ್ವಾರ್ಥಿ ಜನಕುಲು ಯಾನ್ ಏರ್ನ ಸುಮ ಸಿಸ್ನೆಗ್ ಪೋಪೆಂಜಿ ಬೊಕ ಪ್ರೀತಿ ಸಿಸ್ನೆಗ್ ಪೋಪೆ ತುಳು ಲೈವ್ಡ್ ಬೊಕ್ಕ ಇಜ್ಜಿ ಬೊಕ ಏರ್ನೆಕ್ಲ ಪೋತುಜಿ ಬೊಕ ದುಂಬು ಜಗ್ಗೊಂಡನಿಕ್ ಪೋಂದಿತ್ತೆ ಇತ್ತೆಂಕ್ ಒರೊರ ಟೈಮ್ ತಿಕ್ಕುಜಿ ರಾತ್ರಿ 11 ಗಂಟೆ ಆನಗ ಆಪುಜಿ ಒರೊರ ಸಂಗು ಲೈವ್ಗ್ ಜಾಸ್ತಿ ಬರ್ಪಿನಿ ನಂದ್ ಡ್ರೀಮ್ ಬಾಯ್ ಅವೇ ಪನ್ನತೆ ನೀರ್ಸ ಮಸ್ತ್ ಸಪೋರ್ಟ್ ಮಲ್ಪುವ ಸತ್ಯ ಬೊಕ ರಂಜಿತ್ ಬರ್ಪೆರಿತ್ತೆ ಬೊಕ ಕಿರಣ್ ಬರ್ಪೆರ್ ಒಂಜಿ 2-3 ಜನ ಎನ್ನ ಲೈವ್ಗೆ ಹೆಚ್ಚ ಇಜ್ಜಿರಿ ಇರ್ಲ ಅಕ್ಲೆಗ್ ಗುರ್ತ ಉಪ್ಪುಂಡು ತುಳು ಲೈವ್ಗ್ ಪೋಯಿಚಿಡ್ ಅಕುಲು ನಮನ ಬ್ಲಾಕ್ ಮಲ್ಪುವೆರ್ ಮಾರ್ರೆ ಅಂದೆ ಅಂಚ ಹಿಂದಿ ಲೈವ್ಡ್ ಏಪಲ ಪೋಲೆ ಮರ್ಯಾದಿ ಕೊರ್ಪೆರ್ ಅವ್ವಂದಿಯೆ ಸಿಂಪಲ್ ಬಾಯ್ ಹಿಂದಿ ಲೈವ್ಡ್ ಕೊರ್ಪೆರ್ ಸುಮಾ ಮಾಮಿ ಜಗ್ಗು ಅಣ್ಣ ಪೂರ ಓಲ್ಡ್ ಜನಯೇ ಅಂದಂದು ಸುಮಸಿಸ್ಲ ಲೈವ್ ಎಡ್ಡೆ ಆಪುನ ಆರ್ ಪೇಸ್ ಲೈವ್ ಮಲ್ಪುವೆರ್ ಸುಮಸಿಸ್ ಆರ್ಲ 1 ಗಂಟೆನೆ ಮಲ್ಪುನಿ ಆರ್ಲ ಹೆಚ್ಚಾರೆಗ್ಲ ಆರ್ಲ ಮಲ್ಪುಜೆರ್ ಹೆಚ್ಚ ಜ್ಞಾನವೇ ಕಾಣೆ 1 ಗಂಟೆ ಬೈಯಡ್ 1 ಗಂಟೆ ಮಲ್ಪುನು ನನ್ನತ್ತೆ ಶಾಲೆ ಸ್ಟಾರ್ಟ್ ಆನಗ ಅವ್ಲ ಬಾರಿ ಬಂಗ ಆಪುಂಡು 1 ಗಂಟೆ ಕಾಣೆ 1 ಗಂಟೆದ ಮಲ್ಪೊಲಿ ಲೈವ್ ಬಕ್ಕ ಬಯ್ಯ ದಾಂಡ ಶಾಲೆದ ಜೋಕುಲು ಬರ್ಪೆರ್ ಅಕುಲು ಟ್ಯೂಷನ್ ಒರಿಯೆ ಟ್ಯೂಷನ್ ಪೋಪೆ ಆ ಟೈಮ್ಗ್ ಬೊಕ ಕುಡರೆ ಎಲ್ಲಿ ಆಯೆ ಟ್ಯೂಷನ್ ಪೋಯರ್ನಿಕೆ ಎನುಜಿ ರೇಷ್ಮಾ ಸಿಸ್ ಪೂರ ಓಲ್ಡ್ ರೇಷ್ಮಾ ಸಿಸ್ ಏರ್ ಗೊತ್ತಿಜ್ಜಿ ಆರೆ ಮೇರತ್ತತೆ ಡಿಸೋಜ ಸಿಸ್ಸೆ ಆರತ್ತ ಆರಿತ್ತೆದ ಇತ್ತೆ ಲೈವ್ ಮಲ್ತೊಂದುಲ್ಲೆರ್ ಏರಿಯೇ ಇತ್ತೆ ಲೈವ್ ಮಲ್ತುನ ಸುಮ ಸಿಸ್ ಮಲ್ತೊಂದುಲ್ಲೆರೆ ಸುಮ ಮಾಮಿನ ರೇಷ್ಮಾ ಕಾಸರಗೋಡು ಆರ್ ಓಲ್ಡ್ ಅಂದೆ ರೇಷ್ಮಾ ಸಿಸ್ ಗೊತ್ತಿಜ್ಜಿ ಎಂಕ್ ಸಿಂಪಲ್ ಏರ್ ಮಾಮಿನ ಲೈವ್ ಆವೊಂದುಂಡು ರೇಷ್ಮಾ ರೈನ ಆವೊಂದುಂಡಿಗೆ ಸುಮ ಲೈವ್ ಪನೊಂದುಲ್ಲೆರ್ ಸುಮ ಸಿಸ್ ಲೈವ್ ಡುಲ್ಲೆರಾ ಸುಮ ಸಿಸ್ನಿಗೆನ್ ಪೋಪೆ ಡಿಸೋಜ ಪೂರ ಎಡ್ಡೆನೆ ಪಾಪಾರ ಅಂದಂದು ಡಿಸೋಜ ಸಿಸ್ ಆರ್ನ ಲೈವ್ಗ್ಲ ಇತ್ತೆ ಪೋರೆ ಒರಡ ಪೋದು ಬರ್ಪೆ ಒರಡ ಮ್ಯೂಟ್ ಉಪ್ಪುಂಡು ರಾತೆರ್ದ್ ಆರ್ನ ಮೆಸೇಜ್ ಪಾಡ್ ಬರ್ಪೆನ್ ಡಿಸೋಜ ಸಿಸ್ ನಮ್ಮ ಕುಡ್ಲದಾರತೆ ಆರ್ಲ ಆರ್ ಮಾತ್ರ ಉಪ್ಪುನು ಪಿದಯುಡುಡ ಅಂದ್ ಡಿಸೋಜ ಸಿಸ್ ಸುಮ ಸಿಸ್ನ್ ಎಂಕುಲು ಮಾಮಿ ಪನ್ಪಿನಿ ಸುಮಾ ಸುಮಿ ಆರ್ 2 ಜನ ಉಲ್ಲೆರ್ ಒಂಜಿ ನಮ್ಮ ಸುಮ ಸಿಸ್ ಮೇರ್ ಬಕ್ಕೊಂಜಿ ಸುಮಿ ಅತೆ ಅವು ಬೇತೆನೆ ಸುಮಿ ಬೇತೆನೆ ಸುಮ ಬೇತೆನೆ ಯಾನ್ ಎರೆನ್ ಕೆರ್ತೆ ಯಾನ್ಲ ಪಾಪನೆ ಅಯ್ಯೋ ದೇವ ಈರ್ಲ ಪಾಪನೆ ಸಿಂಪಲ್ ಬಾಯ್ ಡ್ರೀಮ್ ಬಾಯ್ ಈರ್ಲ ಪಾಪನೆ ಅಂಡ ಆರು ಉಪ್ಪುನು ದುಬೈಡ್ ಅನ್ನಂದ್ ಡಿಸೋಜ ಸಿಸ್ ದುಬೈಡ್ ಉಪ್ಪುನು ಬಕೊಂಜಿ ಸುಮಿ ಸಿಸ್ ದುಬೈಡ್ ಉಪ್ಪುನತೆ ಆರ್ ಇತ್ತೆ ಕೊಚ್ಚಿಡ್ ಉಪ್ಪುನ ಅಂದಿತ್ತೆ ಬೀಡಿ ಸುಮ ಮಾಮಿ ಬೀಡಿದ ಸುಮಕ್ಕ ಅನ್ನಂದ್ ಸುಮಿ ಸಿಸ್ ಲೈವ್ ಮಲ್ಪುಜೆರತೆ ಆಂಡ ಮೋನೋ ಚಾನಲ್ ವೀಡಿಯೋ ಪಾಡುವೆರ್ ವೀಡಿಯೋ ತುಪ್ಪೆನ್ ಶೋಕುಲ್ಲೆರ್ ಆರು ಸುಮಿ ಅತೆ ಪೊರ್ಲುಲ್ಲೆರ್ ಸುಮಿ ಸಿಸ್ ಪ್ರೀತಿ ಸಿಸ್ ಬರ್ತೆರ್ ಹಾಯ್ ಸಿಸ್ ಪನೊಂದುಲ್ಲೆರ್
ಹಾಯ್ ಪವಿ ಅಕ್ಕ ಪನದುಲ್ಲೇರು ಪ್ರೀತಿ ಸಿಸ್ ಕಾಫಿ ಪರಿಯಾರ ಚಾ ಪರಿಯಾರ ದಾದ ಪರಿಯಾರು ಹಾಯ್ ಸಿಂಪಲ್ ಅನ್ನ ಪನದುಲ್ಲೇರು ಮುರಣಿ ಸಿಂಪಲ್ ಬೈಕ್ಡ್ ಪೋಪಿನ ಲೈವ್ ಇತ್ತುಂಡು ಅಂದೇ ಸಿಂಪಲ್ ಬಾಯ್ ಯಾನೆ ತೂತುಜಿ ಬೈಕ್ಡ್ ಪೋಪಿನ ಹೆಲ್ಮೆಟ್ ಪಾಡ್ದಾರತೆ ಲೈವ್ ಮಲ್ಪನಾಗ ಲೈಕ್ ಡನ್ ಥ್ಯಾಂಕ್ ಯು ಪ್ರೀತಿ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಪ್ರೀತಿನ ಸುದ್ದಿ ಪಾತೇರುನಿ ಇತ್ತೆ ಎಂಕುಲು ಅಂದ್ ಪ್ರೀತಿ ಸಿಸ್ನ ಪಾತೇರಿ ಎಂಕುಲು ಇತ್ತೆ ಪ್ರೀತಿ ಸಿಸ್ ಮಲ್ಲಿಗೆ ಕಟ್ಟುದ ಅಂಡೆ ಹಾ ತುಯ್ಯ ಪವಿ ಅಕ್ಕ ಪನೊಂದುಲ್ಲೇರು ಮಿತ್ ಮೆಸೇಜ್ ತುಯ್ಯ ಪನೊಂದುಲ್ಲೇರು ದಾದೆ ಮಧ್ಯಾಹ್ನ ದಾದೆ ಸ್ಪೆಷಲ್ ಪವಿಸಿಸ್ ಪ್ರೀತಿ ಸಿಸ್ ಪವಿಸಿಸ್ಗೆ ಚಿಕನ್ಗೆ ಸಿಂಪಲ್ ಬಾಯ್ಗ್ಲ ಚಿಕನ್ ಎಂಕ್ಲ ಚಿಕನ್ ಇರೆಗ್ ದಾದೆ ಕಟ್ಟದು ಕೊರ್ದ ಅಂಡ್ಗೆ ಏತಿಯ ಮಲ್ಲಿಗೆ ಗೀತೆ ಚೆಂಡಗ್ ಪ್ರೀತಿ ಸಿಸ್ ಬೈಕ್ಡ್ ಪೋಪುನ ಚಟ್ಟ ಈ ಸಿಂಪಲ್ ಬಾಯ್ ಬೈಕ್ಡ್ ಪೋಪುನ ನಾ ಚಟ್ಟಡ್ ಪೋಪುನ ನಂದಕ್ಕೇನೊಂದುಲ್ಲೇರು ಅಯ್ಯೋ ಸಿಂಪಲ್ ಬಾಯ್ ಸಿಂಪಲ್ ಅನ್ನೆ ಎನ್ನಡ ಕೋಪನ ಕೇರೊಂದುಲ್ಲೇರಿ ಕೃಷ್ಣ ಕನ್ನಡ ಲಾಗ್ಸ್ ಅವ್ರು ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಥ್ಯಾಂಕ್ ಯು ಕೃಷ್ಣ ಬ್ರೋ ಥ್ಯಾಂಕ್ ಯು ಸೋ ಮಚ್ ಲೈವಿಗೆ ಬಂದಿದ್ದಕ್ಕೆ ಪ್ರೀತಿ ಯಾನು ಒಂದು ಕನ್ನಡ ಲೈವ್ ಬೈದಿನಿ ಮುರಾಣಿ ಪಂದ್ ಬೈದಿನಿ ಪ್ರೀತಿ ಸಿಸ್ ಪವಿಸಿಸ್ ಉಂಡತೆ ಎನ್ನ ಕನ್ನಡ ಲೈವ್ ಏನಂದು ಬತ್ತಿನ್ಗ ಕರೆನೆಂಕುಲು ಕುಲ್ಲೈನಿ ಕನ್ನಡ ಪಾತೇರು ಅಂದೆ ಅಣ್ಣ ಪಂದ್ ಪನೊಂದುಲ್ಲೇರು ಎಂಕ್ ಬಯ್ಯಗ್ ಚಿಕನ್ ಇತ್ತೆ ಮಲ್ತೊಂದುಲ್ಲೆ ಅಂದೆ ಸಂಗೀತ ತಂಗಿ ಕಾಫಿ ಆಯ್ತಾ ಆಯ್ತು ಕೃಷ್ಣ ಬ್ರೋ ಕಾಫಿ ಆಯ್ತು ನಿಮ್ದಾಯ್ತಾ ಕೃಷ್ಣ ಬ್ರೋ ಒಕ್ಕ ಗೊತ್ತಾಯ್ನಿ ತುಳು ಪಂದ್ ಪವಿ ಅಕ್ಕ ಒಂದೊಂದುಲ್ಲೇರು ತೆಲ್ತೊಂದುಲ್ಲೇರು ಪ್ರೀತಿ ಸಿಸ್ ಅಣ್ಣ ಹಣ ಬಂತ ಅಂತ ಕೇಳ್ತಾ ಇದ್ದಾರೆ ಹಣ ಬಂತ ಅವ್ರದ್ದು ಮೋನೋ ಚಾನಲ್ ಅಲ್ಲ ಕೃಷ್ಣ ಬ್ರೋದು ಪವಿ ತಂಗಿ ಹಾಯ್ ಕಾಫಿ ಆಯ್ತು ಅಂತ ಕೇಳ್ತಾ ಇದ್ದಾರೆ ಯಾನ್ ಎರಡೆಲ್ಲ ಕೋಪ ಇಜ್ಜಿಗೆ ಡ್ರೀಮ್ ಬಾಯ್ ಕೋಪ ಮಲ್ಪುಜೇರು ಪ್ರೀತಿ ಸಿಸ್ ಆರ್ನ ಧಾರಾಳ ಮನಸ್ಸು ಆರ್ ಕೋಪ ಮಲ್ಪುಜೇರು ಪವಿ ಬಂತು ಅಂತ ಹೇಳ್ತಾ ಇದ್ರೆ ಹೌದಾ ಕೃಷ್ಣ ಬ್ರೋ ದುಡ್ಡು ಬಂತ ಪವಿ ಬಂತು ಅಂತ ಹೇಳ್ತಾ ಇದ್ದಾರೆ ಕೃಷ್ಣ ಅಣ್ಣ ಹಾಯ್ ಟೀ ಆಯ್ತು ಅಂತ ಕೇಳ್ತಾ ಇದ್ದಾರೆ ಪ್ರೀತಿ ಸಿಸ್ ಅಣ್ಣ ಮೋನೋ ಚಾನಲ್ ಹೌದೌದು ಕೃಷ್ಣ ಬ್ರೋದ್ ಮೋನೋ ಚಾನಲ್ ನಾನು ನೋಡಿದ್ದೇನೆ ಮೊನ್ನೆ ಅವರು ಪದ್ಯ ಆಡ್ತಾರೆ ಸಾಂಗ್ ಹೇಳ್ತಾರಲ್ಲ ಅವರು ಚಂದ ಹೇಳ್ತಾರೆ ಕೃಷ್ಣ ಬ್ರೋ ಪ್ರೀತಿ ತಂಗಿ ಹಾಯ್ ಆಯ್ತು ನಿಂದು ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ ಅಣ್ಣ ಎಷ್ಟು ಬಂತು ಅಂತ ಕೇಳ್ತಾ ಇದ್ದಾರೆ ಪವಿ ಹೇಳಲ್ಲ ಅಂತ ಹೇಳ್ತಾ ಇದ್ದಾರೆ ಪಾರ್ಟಿ ಆಗ್ಬೇಕು ಕೃಷ್ಣ ಬ್ರೋ ವೈಟಿಯಿಂದ ದುಡ್ಡು ಬಂತಲ್ಲ ಅದಕ್ಕೆ ನಾನು ಕನ್ನಡ ಲೈವ್ಗೆ ಮಾತ್ರ ಜಾಸ್ತಿ ಹೋಗೋದು ಅಂತ ಹೇಳ್ತಾ ಇದ್ದಾರೆ ಪವಿಸಿಸ್ ಯಾನ್ ಕನ್ನಡ ಪಾತಿರುವೆ ಈ ಉಂತುಲೆ ಎನ್ನ ಕನ್ನಡ ಲೈವೇ ಡ್ರೀಮ್ ಅಣ್ಣ ಓಕೆ ಅಂತ ಹೇಳ್ತಾ ಇದ್ದಾರೆ ಪವಿಸಿಸ್ ಹೇಳಿ ಮಾರ್ರೆ ಅಂತ ಹೇಳ್ತಾ ಇದ್ದಾರೆ ಪವಿ ಹೇಳೋಗೆ ಆಗಲ್ಲ ಅಂತ ಹೇಳ್ತಾ ಇದ್ದಾರೆ ಕೃಷ್ಣ ಬ್ರೋ ನಿಮ್ಮ ಸಾಂಗ್ ವೈರಲ್ ಆಗುತ್ತೆ ನಮ್ಮದು ಯಾಕೆ ಆಗಲ್ಲ ಹೌದಾ ವೈರಲ್ ಆಯ್ತಾ ಕೃಷ್ಣ ಬ್ರೋ ಪವಿ ನಿಂದು ದುಡ್ಡು ಬಂದಾಗ ಹೇಳು ಅಂತ ಹೇಳ್ತಾ ಇದ್ದಾರೆ ಅಯ್ಯೋ ಸಿಂಪಲ್ ಅಣ್ಣ ಎಂಕ್ ಮಸ್ತ್ ಬೇಜಾರ್ ಆತುಂಡು ಐಕ್ ಎರಡೆಲ ಪಾತೆರೊಂದು ಇಜ್ಜಿ ಇನ್ಸ್ಟಾಡ್ ಅಂದೆ ದಾದೆ ಬೇಜಾರಿಯೇ ಪ್ರೀತಿ ಸಿಸ್ ಪವಿ ಅಂತ ನಗಡ್ತಾ ಇದ್ದಾರೆ ಕೃಷ್ಣ ಬ್ರೋ ಜೀವನ ಉಪ್ಪು ನೀರ್ ಅಡ್ಡ ದಿನ ಆಯ್ತು ಕೋಪ ಮಲ್ತದ ದಾದ ಪ್ರಯೋಜನ ಅವು ಕರೆಕ್ಟ್ ಪಂಡರ್ ಸಿಂಪಲ್ ಬಾಯ್ ಉಪ್ಪುನು ರಡ್ಡು ದಿನ ಆಯ್ತು ಕೋಪ ಮಲ್ತದ ದಾದ ಪ್ರಯೋಜನ ಅಣ್ಣ 8,000 ಅಲ್ವಾ ಅಂತ ಹೇಳ್ತಾ ಇದ್ದಾರೆ ಪವಿಸಿಸ್ ಹೌದಾ ಅಣ್ಣ 8,000 ಬಂತ ದುಮ್ಮದ ಪೂರ ಮರೆತು ಬಿಟ್ಟೆ ಅವು ಅರೆಗೂ ಪೂರ ನೆನೆಪು ಪೂರ ನರನೆ ಕಟ್ ಬಲ್ದಿರು ಅರ್ನ ಡ್ರೀಮ್ ಬಾಯ್ನ ದುಮ್ಮದ ಪೂರ ಮರೆತುದಿರಾರು ಇತ್ಯಾರು ಹೊಸ ಜನ ಆತೀರು ಪವಿ ಜಾಸ್ತಿ ಬಂದಿದೆ ಅಂತ ಹೇಳ್ತಾ ಇದ್ದಾರೆ ಜಾಸ್ತಿ ಬಂದ್ರೆ ಪಾರ್ಟಿ ಕೊಡ್ಬೇಕಲ್ಲ ಕೃಷ್ಣ ಬ್ರೋ
ಇನ್ನು ಬರುವ ಸಿಸ್. ಓಕೆ ಓಕೆ ಸಿಸ್. ನಮ್ಮ ಎಡ್ಡೆ ಪಾತೆಂಡ ಸಂಬಂಧ ಕಟ್ಟುವೆರು ಐಕ್ ರಗಲೆ ಬೊರ್ಚಿ ಪಂದ್ ಎರಡಲ ಪಾತೆರುಜಿ ಬೊಕ್ಕ ಇರಲ ದಾಲ ಬೇಜರಿಜ್ಜಿ ಒಂದೇ ಪ್ರೀತಿ ಸಿಸ್. ಸಂಗೀತ ತಂಗಿ ಅಂತ ಹೇಳ್ತಾ ಇದ್ದಾರೆ. ಯಾವ್ದು ಪಾರ್ಟಿ ಸಿಗ್ತದಲ್ಲ ಅಷ್ಟು ಸಾಕು ನಮ್ಗೆ. ನೀವು ನೆಗಡಿ ಪರವಾಗಿಲ್ಲ. ಬೇಜಾರ್ ಮಲ್ಪೊರ್ಚಿ ಅನ್ನ ಪನದೊಲ್ಲೇರು ಏರಿಯೇ ಸಿಂಪಲ್ ಬಾಯ್ ಪೊಂಜು ಕಾಸಿಗೆ ಸೈಪಿನ ಮಾಡ ಏರಿಯೇ. ಮಂದಾರದಲ್ಲಿ ಅಷ್ಟು ಚಂದ ಸಾಂಗ್ ಆಡುವೆ ನಾನು, ಆದರೆ ಯಾರು ಕೇಳಲ್ಲ ಬಾರ್ರೆ ಅಂತ ಹೇಳ್ತಾ ಇದ್ದಾರೆ ಪವಿಸಿಸ್. ಸಂಗೀತ ತಂಗಿ ಅಣ್ಣ ಅನ್ನಿ ಸಾಕು. ಓಕೆ ಕೃಷ್ಣಣ್ಣ, ಓಕೆ ಕೃಷ್ಣಣ್ಣ ಅಂತ ಹೇಳ್ತೇನೆ. ರಂಜಿತ್ ಸಾಲಿನವ್ರು ಬಂದ್ರು. ಸಂಗೀತಕ್ಕ ಎಂಚೊಲ್ಲರು ಯಾನು ಹುಷಾರುಲ್ಲೇ ರಂಜಿತ್ ಈರೆಂಚೊಲ್ಲರು. ಪವಿ ನಿನ್ನ ಸಾಂಗ್ ನಲ್ಲಿ ನಾಗವಲ್ಲಿ ಸಮಸ್ಯೆ ಇದೆ. ಪವಿಸಿಸ್ ಈನ ಸಾಂಗ್ ನಾಗವಲ್ಲಿ ಸಮಸ್ಯೆ ಉಂಡುಗೆ ಅವೇನ್ ಪರಿಹಾರ ಮಲ್ಪಲೆ ಫಸ್ಟ್. ರಂಜಿತಾ ಎಂಚೊಲ್ಲಾರ್ ಪನೊಂದುಲ್ಲೇರ್ ಪ್ರೀತಿ ಸಿಸ್. ಕಬಡ್ಡಿದ ಕ್ಯಾಪ್ಟನ್ ಬತ್ತೀರ್ ಅಂದು ಆಸಿಬದ ಕ್ಯಾಪ್ಟನ್ ರಂಜಿತ್ ಬತ್ತೀರ್. ರಂಜಿತ್ ಪವಿ ಪಲ್ಲವಿ ಪವಿಸಿಸ್ ಪನೊಂದುಲ್ಲೇರು ಆ್ಯಂಡ್ ಪ್ರೀತಿ ಪನೊಂದುಲ್ಲೇರು. ಓ ಅಕ್ಕ ಹಿಂದುತ್ವದ ಭದ್ರಕೋಟೆ ಬೈದಿಚೆ ಅಕ್ಕ ಏರಿಯೇ ಆರ್ ಬೈಜೀರ್ ಕಿರಣ್ ಬ್ರೋಣ ಆರ್ ನನ ಬರೋಡ್ ಇತ್ತೆ ಬರ್ವಿರಾರ್ ಇತ್ತೆ ಬರ್ಪಿರಾರ್. ಪವಿ ಜಂಪ್ ಇಚ್ಚಿ ಇಲ್ಲ ಜಂಪ್ ಆಗ್ಲಿಲ್ಲ. ಪವಿ ಜಂಪ್ ಆದ್ರ ಇಲ್ಲ ಇಲ್ಲ. ಲೈಕ್ ಕೋರಿ ಅಕ್ಕ. ಥ್ಯಾಂಕ್ ಯು ರಂಜಿತ್, ಥ್ಯಾಂಕ್ ಯು ಸೋ ಮಚ್. ಪವಿ ಅಣ್ಣ ಅಂತ ನಗಡ್ತಾ ಇದ್ದಾರೆ ಪವಿ ಸಿಸ್. ಆ ಸಂಗೀತ ಸಿಸ್ ಅವಳ ಲೈವ್ ಡೇ ಪಂತೆ ಲವ್ಗೆ ಅಂಚ ಇಂಚ ಪಂಡೈಕ್ ಬೇಜಾರ್ಡೆ ಹೇಳಲ ಪಾತಿರ್ತಿ ಸಿಸ್ ಅಂದೆ ಮಂಚ ಪಂತೇರಾ. ಅಯ್ಯೋ ನಮ್ಮೊಂಜಿ ಬಾರಿ ಬಂಗೋಡ್ ಒಂಜಿ WH ಆವಡೊಂದು ಬಾರಿ ಬಂಗೋಡ್ ಲೈವ್ ಮಲ್ಪುಂಡು ಮಾರ್ರೆ. ಅಂಚ ಪೂರ ಪಂಡ ಮಸ್ತ್ ಬೇಜಾರ್ ಆಪುಂಡು ಇಜಿಂದಲ್ಲ. ಬಕ ಅತ್ ಪನ್ಪಿ ನಮ್ಮ ಹಸ್ಬೆಂಡ್ ನಕಲ ಕೆಬಿಕ್ ಪೂರ್ಣಂಡತಿ ಬಕ ಲೈವ್ lo ಮಲ್ಪೆರ್ ಬುಡ್ಪುಜೇರು ಬಕ ಬೊರ್ಚೆ ಮನ್ಪೇರು ಒಂದು ಬೊರ್ಚೆ ಒಂದು ಸಾವಸನೆ ಬೊರ್ಚೆ ಅಂಚ ಪನ್ಪೇರ. ಪ್ರೀತಿ ಅಕ್ಕ ಜಂಪ್ ಪನ್ಪೇರು. ಪವಿ ನಿನ್ನ ಸಾಂಗ್ ರಾಗದಲ್ಲಿ ನಾಗವಲ್ಲಿ ಸಮಸ್ಯೆ ಇದೆ. ಪವಿ ಅಕ್ಕ ನೋಡಿ ನಿಮ್ಮ ರಾಗದಲ್ಲಿ ನಾಗವಲ್ಲಿ ಬಂದು ಕುತ್ಕೊಂಡಿದ್ದಾಳಂತೆ. ಫಸ್ಟ್ ಅದನ್ನು ಪರಿಹಾರ ಮಾಡ್ಬೇಕಂತ ಹೇಳ್ತಾ ಇದ್ದಾರೆ ಕೃಷ್ಣಣ್ಣ. ನೋಡಿ ಅವ್ರ ಹತ್ರವೇ ಕೇಳಿ, ಸಮಸ್ಯೆಗೊಂದು ಪರಿಹಾರ ಉಂಟಂತ ಕೇಳುವ ಕೃಷ್ಣಣ್ಣನ ಹತ್ರ. ಕೃಷ್ಣಣ್ಣ ಅದಕ್ಕೊಂದು ಪರಿಹಾರ ಇದ್ರೆ ಹೇಳಿ. ರಂಜಿತ್ಗೆ ಜೈ ಅಂತ ಹೇಳ್ತಾ ಇದ್ದಾರೆ. ಹೌದೌದು ರಂಜಿತ್ಗೆ ಜೈ. ಕೋಡೆ ಏಳುತ್ತೆ ವರ್ಮರನ್ನ ಹಾಕುದಿರಾರು ಕೋಡೆದ ಮ್ಯಾಚ್ ರಂಜಿತ್. ಅಣ್ಣ ನಂಗೆ ದುಡ್ಡು ಕೊಡಿ ನನಗೆ ಬಂದು ವಾಪಸ್ ಮಾಡುವೆ. ಸಾಲಕ್ಕೆ ಎಣ್ಣೆ ಪವಿಸಿಸ್ ಅಣ್ಣನ ಹತ್ರ ಸಾಲ ಕೇಳ್ತಾ ಇದ್ದಾರೆ. ಅಣ್ಣ ಹತ್ರ ಸಾಲ ಕೇಳ್ಬೇಕಂತ ಇಲ್ಲ ಪವಿಸಿಸ್, ಅವ್ರು ಕೊಡ್ತಾರೆ. ಅಣ್ಣ ಧಾರಾಳವಾಗಿ ಕೊಡ್ತಾರೆ ಅಲ್ವಾ ಕೃಷ್ಣ ಬ್ರೋ. ಕೃಷ್ಣನ್ನ ಕೊಡ್ತಾರೆ, ಸಾಲ ಕೇಳಿಕ್ಕಿಲ್ಲ. ಕಿರಣ್ ಕುಮಾರ್ ಯಾರು ಬೈಚೀರಿ ಕಿರಣ್ ಕುಮಾರ್ ನನ ಬರೋನು ಇನಿಂಗ್ ಕುಡುಪುಗೂ ಪೋದು ಬತ್ತೀನಿ ಅಂದೇ ಡ್ರೀಮ್ ಬಾಯ್ ಕುಡುಪು ಪೋದತ್ತಾರ. ಪವಿ ಎಷ್ಟು ಬೇಕು ಅಂತ ಕೇಳ ಅಲ್ಲೇ ನನ್ ಮೊನ್ನೆ ನನ್ನ ಹತ್ರ ಸಾಲ ಇಲ್ಲ, ನನ್ನ ಹತ್ರ ಹೇಳಿದ್ರೆ ಆಯ್ತು ಎಷ್ಟು ಬೇಕಂತ ಹೇಳಿ. ಈಗ ಚೆಕ್ ಬರೆದು ಕೊಡ್ತಾರೆ ಅವರು, ಸೈನ್ ಹಾಕಿ ಒಂದು ಚೆಕ್ ಕೊಟ್ಟು ಬಿಡ್ತಾರೆ ಈಗ ನೋಡಿ. ಪ್ರೀತಿ ಅಕ್ಕ ಯಾನು ಸೌಖ್ಯ ಈರೆಂಚೊಲ್ಲಾರ್ ಪಂದ್ ರಂಜಿತ್ ಕೇನೊಂದಿಲ್ಲ ಮಾತೆಲ್ಲ ಎಂಚೊಲ್ಲಾರ್ ಪಂದ್ ಕೇನೊಂದಿಲ್ಲ ಮಾತೆಲ್ಲ ಹುಷಾರುಲ್ಲ ರಂಜಿತ್. ಅದಕ್ಕೆ ಪ್ರೀತಿ ತುಳು ಲೈವ್ ಜನರು ಇಷ್ಟ ಆಗಲ್ಲ ನನಗೆ ಅಂದಿ ಅಂಚ ಪಂಡ ಬೇಜಾರ್ ಆಪುಂಡು ನಮಕ್ ಬೊಕ್ಕ ನಮ್ಮ ಲೈವ್ ಮಲ್ತದ್ಲ ದಾದ ಪ್ರಯೋಜನ ಅಂಚ ಆಪುಂಡು. ಡ್ರೀಮ್ ಬಾಯ್ ಬೊಕ್ಕ ಪೂರ ಸೌಖ್ಯನ ಅಂದ್ಕೇನೊಂದುಲ್ಲೇರು ರಂಜಿತ್. ಪವಿಸಿಸ್ ತೆಲ್ತೊಂದುಲ್ಲೇರು. ನಮ್ಮ ಕನ್ನಡ ಜನರು ಆತರ ಇರಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ಮಲ್ಲಿಕಾರ್ಜುನ್ MK ಅವ್ರು ಬಂದ್ರು. ಸಂಗೀತ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಮಲ್ಲಿಕಾರ್ಜುನ್ ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ಯಾನು ಸೌಖ್ಯ ರಂಜು ಅಣ್ಣ ಪನದುಲ್ಲೇರು. ಕೃಷ್ಣಣ್ಣ ನಗಡ್ತಾ ಇದ್ದಾರೆ. ಅರ್ಧ ಕೊಡಿ ಅಣ್ಣ. ಹೌದು ಬಂದದ್ರಲ್ಲಿ ಅರ್ಧ ಕೊಟ್ಟು ಬಿಡಿ ಅವರಿಗೆ ಪವಿಸಿಸ್ಗೆ. ಆನುಲ್ಲೆ ಒಗ್ಗರಣೆ ಖರ್ಚು ದುಡ್ಡು. ಓ ಒಗ್ಗರಣೆ ಪಾಡ್ಲಿ ಕಂಚಿನ ಬರ್ಚಿ. ಪವಿಸಿಸ್ ಪ್ರೀತಿ ಪರೊಂದುಲ್ಲೇರು. ಸಂಗೀತ ಲೋಕದ ಧ್ರುವ ತಾರೆ ಬತ್ತೀರ ಅಕ್ಕ. MK ಬ್ರದರ್ ಅವ್ರ ಚಾನಲ್ ಉಂಟಾ? ಆರ ಚಾನಲ್ ಉಂಡೆ ರಂಜಿತ್. ಕೃಷ್ಣ ಬ್ರೋ ಹಾಯ್ ಪನೊಂದುಲ್ಲೇರು. ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಕೃಷ್ಣ ಬ್ರೋಗೆ. ಮಲ್ಲಿಕಾರ್ಜುನ್ ಅವ್ರ ಚಾನಲ್ ಉಂಟಾ?
ಪವಿ ಫುಲ್ ಫುಲ್ ಕೊಡ್ತಾರಂತೆ, ಚಕ್ ಕೊಡ್ತಾರಂತೆ ಫುಲ್. ಕೃಷ್ಣ ಬ್ರೋ, ಕೃಷ್ಣನ್ನ ಚಕ್ ಕೊಡ್ತಾರಂತೆ, ಪವಿ ಅಕ್ಕ ಫುಲ್ ಕೊಡ್ತಾರಂತೆ, ಫುಲ್ ಅಮೌಂಟ್ ಕೊಡ್ತಾರೆ ಅವರು. ಪ್ರೀತಿ ಅಕ್ಕ ದಾದೆ ಕಚಿಪ್ಪು. ರಂಜಿತ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಮಲ್ಲಿಕಾರ್ಜುನ್ ಅವರೇ, ನಿಮ್ಮ ಚಾನಲ್ ಉಂಟಾ? ಮಲ್ಲಿಕಾರ್ಜುನ್ ಬ್ರದರ್ ಹಾಯ್. ಕಾಫಿ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ ಕೃಷ್ಣಣ್ಣ. ಅಣ್ಣ ಏನು ಉಂಡಿರಿ ಅಂತ ಕೇಳ್ತಾ ಇದ್ದಾರೆ ಪವಿಸಿಸ್. ಓಕೆ ಡ್ರೀಮ್ ಬಾಯ್, ಈರ್ನ ಡ್ರೀಮ್ ಆಯ್ನಾತ್ ನೆರವೇರಡೆ ಅಂದ್ ಡ್ರೀಮ್ ಬಾಯ್. ಆಯ್ನಾತ್ ಬೇಗ ಈರ್ನ ಡ್ರೀಮ್ ನೆರವೇರಡೆ. ರಂಜಿತ್ ಇವತ್ತು ಲೈವ್ಗೆ ಬಂದಿಲ್ಲ ಯಾಕೆ, ಬಿಸಿನಾ ಅಂತ ಕೇಳ್ತಾ ಇದ್ದಾರೆ ಮಲ್ಲಿಕಾರ್ಜುನ್ ಅವರು. ರಂಜಿತ್ ಇವತ್ತು ಬಿಸಿ ಇರ್ಬೇಕು, ಇವತ್ತು ಆದಿತ್ಯವಾರ ಅಲ್ಲ ಅಲ್ವಾ ರಂಜಿತ್, ಬಿಸಿ ಇವತ್ತು. ಎಂಕ್ ಏರು ಕಟ್ಟದು ಕೊಡ್ತೀರ ಮಾರ್ರೆ, ಬೇಜಾರ್ ಆಪುಣು ಮಾರ್ರೆ. ಇರೇಗ ಹತ್ತು ತೋಜೋಡಿಯೇ ಸಿಂಪಲ್ ಬಾಯ್ ಅಂದಿ ಪ್ರೀತಿಸಿಸ್, ಇರೇಗ ಹತ್ತು ತೋಜೋಡು ಆರ್ ಬೇತೆ ಪನ್ಪಿನ ಅಂದ್ ಪ್ರೀತಿಸಿಸ್. ಪವಿ ಅಕ್ಕ ಸಲ ಕೇಳಿ, ಧಾರಾಳ ಕೊಟ್ರೆ ಮಾತ್ರ ಇದೇ ಊರಿಗೆ ಹೇಳ್ತಾರೆ. ಪವಿ ತಂಗಿ ಕೇಳೋದು ಹೆಚ್ಚ, ಕೊಡೋದು ಹೆಚ್ಚ ನಾನು ಅಂತ ಹೇಳ್ತಾರೆ. ಹೌದೌದು ಪವಿ ತಂಗಿ ಕೇಳೋದು ಹೆಚ್ಚ, ನೀವು ಕೊಡೋದು ಹೆಚ್ಚ. ಅಣ್ಣ ಚೆಕ್ ಕೊಡಿ, ಹೌದು ಚೆಕ್ ಕೊಡಿ ಅವರಿಗೆ. ಆಯ್ತು ಕೃಷ್ಣ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಮಲ್ಲಿಕಾರ್ಜುನ್ ಅವರು. ಯಾನ್ ಪಳಿತಂಗಡಿ ಅಂದ್ ಪಾತೇರ್ನು ಡ್ರೀಮ್ ಬಾಯ್ ಪನೊಂದುಲ್ಲೇರು ಅಂದ್ ಅವು ಸರಿ ಡ್ರೀಮ್ ಬಾಯ್ ಅಂಡ್ ಅರೆಗ್ ಏರ್ ಪಂತಿರು ಗೊತ್ತುಜ್ಜಿ ಪ್ರೀತಿಸಿಸ್ಸೆ ಪನೋಡು ನಮಕ್ ಏರ್ ಪಂತಿರು. ಪವಿ ಚಕ್ ಪಕ್ಕ ಇಲ್ಲ, ಓನ್ಲಿ ಕ್ಯಾಶ್ ಅಂತ ಹೇಳ್ತಾ ಇದ್ರು. ಪರವಾಗಿಲ್ಲ, ನಮ್ಗೆ ಕ್ಯಾಶ್ ಕೂಡ ಆಗ್ಬೋದು. ಒಟ್ರಾಸಿ ದುಡ್ಡು ಬಂದ್ರೆ ಸಾಕು ಕೈಗೆ. ಇರೆಗ್ ಪಂದತ್ತು ಅಣ್ಣ ಎಂಕ್ ವೈಟಿಡ್ ಉಂಡುಗೆ ಐಕ್ ರಗಲೆ ಬೊಡ್ಚಿ ಪಂದ್ ಪಾತೆ ರುಜಿ. ಇರೆಗಂದತ್ತಿ ಸಿಂಪಲ್ ಬಾಯ್ ಬೇತೆ ಪಂತೇರರೆ. ಹೂ ದೇವರ ಎಂಕ್ ಲೈವ್ ದುಬೈ ಕಂಡನೆ ಉಂಡು ಪಂತೆಗೆ ಏರ್ ಪೂರ ಅಂಚ ಪನ್ಪಿನಿ ಮಾರ್ರೆ. ಇಂಚ ಪೂರ ಎನ್ನಾಗ ಎಂಕೆ ಬೇಜಾರಾಪ ಲೈವ್ ಮಾಡ್ಬಿಡ ಎಂಕೆ ಎಂಕ್ ಚೂರ ನಾನು ಮಸ್ತ್ ಅಪ್ಸೆಟ್ ಆಪೆ. ಮಲ್ಲಿಕಾರ್ಜುನ್ ಬ್ರದರ್ ಏನ್ ಸಮಾಚಾರ ಅಂತ ಹೇಳ್ತಾ ಇದ್ದಾರೆ. ಪವಿ ಅಕ್ಕ, ನಮ್ಮ ತುಳುನಾಡಿನ ಜನ ಎಷ್ಟೋ ಸಾಫ್ಟ್ ಗೊತ್ತುಂಟಾ, ಇಲ್ಲಿ ಎಷ್ಟು ಜನರ ಮನಸ್ಸು ಗೆದ್ದಿದ್ದಾರೆ ನಮ್ಮ ಜನ ಅಂತ ಹೇಳ್ತಾ ಇದ್ದಾರೆ ರಂಜಿತ್ ಅವರು. ಹೇಳ್ಬೇಕು ಕೃಷ್ಣ ಬ್ರೋ, ನಮ್ಮದು ಏನಿಲ್ಲ, ನೀವೇ ಹೇಳ್ಬೇಕಂತ ಹೇಳ್ತಾ ಇದ್ದಾರೆ ಮಲ್ಲಿಕಾರ್ಜುನ್ ಅವರು. ಕೋರಿ ಸುಕ್ಕ ಮಲ್ತೊಂದುಲ್ಲೆ ಬಕೆತ್ತೆ ಒಗರ್ನೆ ಕಂಚಿದ್ ಪೋಂಡ ಕೋರಿ ಎಂಚಾವಿತ್ತೆ ಕೋರ್ದ ಕಚಿಪ್ಪು ಒಗರ್ನೆ ಕರ್ಚಿದ ಜೊತೆ ಅಂದಕ್ಕ ಎಂಕೆ ಬ್ರದರ್ನ ಲೈವ್ ಉಂಡು ಅಂದಂದು ಗೊತ್ತಾಣ ಎಂಕ್ ಆರ್ ಪನ್ನ ಗೊತ್ತಾಣ ಚಾನಲ್ ಉಂಡು. ಎಂಕ್ ಬೊಕ್ಕ ಅಕುಲು ಕಾಸು ಕೊಡ್ತೆರ್ಗೆ ಮಸ್ತ್ ಏರು ಅಂಚಲ ಪುರ ಪನ್ಪೆರ ಮಾರ್ರೆ ಎಂಚಿನ ಜನನ ಗೊತ್ತಾಪುಜಿ. ಎಂಕಿನಿಕುಲು ಪನ್ನಾಗ ಎಂಕೆ ಬೋಡಿಗೆ ಶುರುವಾತ ಲೈವ್ ಪನ್ನಾಗಿತ್ತೆ. ಅಯ್ಯೋ ಅಕ್ಕ ಮನೊಂದುಲ್ಲೇರು. ಪವಿ ತಂಗಿ ಸಾನ್ವಿ ಎಲ್ಲಿ ಕಾಣುತ್ತಿಲ್ಲ, ಮೋನೋ ಆಗಿದೆ, ವಿಡಿಯೋ ಹಾಕಿಲ್ಲ ಯಾಕೆ ಅಂತ ಕೇಳ್ತಾ ಇದ್ದಾರೆ ಕೃಷ್ಣ ಬ್ರೋ. ಎಣ್ಣೆ ಬಿಸಿನಾ ರಂಜಿತ್ ಅಂತ ಕೇಳ್ತಾ ಇದ್ದಾರೆ. ಹೌದೌದು ಅವರು ಬಿಸಿ ರಂಜಿತ್ ಅವರು. ಎಂ ಕೆ ಬ್ರದರ್ ಚೂರ್ ಬಿಸಿ ಇದ್ದೆ, ಎಂ ಕೆ ಬ್ರದರ್ ಇಲ್ಲಾಂದ್ರೆ ನಿಮ್ಮ ಲೈವ್ ಮಿಸ್ ಮಾಡಲ್ಲ ಅಂತ ಹೇಳ್ತಾ ಇದ್ದಾರೆ ರಂಜಿತ್ ಅವರು. ನಲಿವ ಗುಲಾಬಿ ಹೂವೇ ಮುಗಿಲ ಮೇಲೇರಿ ನಗುವೆ, ನಿನಗೆ ನನ್ನಲ್ಲಿ ಒಲವು ಅರಿಯೇ ನನ್ನಲ್ಲಿ ಛಲವು, ನಲಿವ ಗುಲಾಬಿ ಹೂವೇ. ಓಲ್ಡ್ ಇಸ್ ಗೋಲ್ಡ್ ಅಂತ ಹೇಳ್ಬಹುದು. ಓಲ್ಡ್ ಪದ್ಯ ಎಷ್ಟು ಚಂದ ಅಲ್ವಾ, ಎಷ್ಟು ಅರ್ಥಪೂರ್ಣ ಪದ್ಯ. ರಂಜಿತ್, ನಾನು ತುಳುನಾಡಿನ ವೈಟಿಯ ಜನರ ಬಗ್ಗೆ ಹೇಳಿದ್ದು ಅಂತ ಹೇಳ್ತಾ ಇದ್ದಾರೆ ಪವಿಸಿಸ್. ತುಳುನಾಡ್ದತ್ತು ವೈಟಿದ ಜನಕುಲ್ನ ಬಗ್ಗೆ ಪಂತೀನಿ ರಂಜಿತ್ ಅವರೇ. ಹೆಣ್ಣೆಂದರೆ ಸೌಂದರ್ಯವೇನು ಅಷ್ಟೇ ಬರುದು ನನ್ಗೆ, ಮಗವು ಚಂದ ಚೆನ್ನ, ನಗುವು ಚೆನ್ನ ಚೆನ್ನನ್ ಚೆನ್ನ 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 ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಮಲ್ಲಿಕಾರ್ಜುನ್ ಅವರೇ, ಥ್ಯಾಂಕ್ ಯು. ತುಳು ಲೈವ್ ಕೋರಿದ ಕಟ್ಟ ಆತನ ಪನೊಂದುಲ್ಲೇರು ಸಿಂಪಲ್ ಬಾಯ್.
ಕೃಷ್ಣ ಅಣ್ಣ ನಗ್ತಾ ಇದ್ದಾರೆ. ಓಕೆ ರಂಜಿತ್, ಪರವಾಗಿಲ್ಲ, ಸುಮ್ನೆ ಹಾಗೆ ಕೇಳಿದೆ, ಹಾಗೆ ಸುಮ್ಮನೆ ಕೇಳಿದ್ದವರು ಮಲ್ಲಿಕಾರ್ಜುನ ಅವರು. ಇಲ್ಲಿ MK ಬ್ರದರ್ ಎಣ್ಣೆ ಹೊಡೆಯಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ಮಸ್ತ್ ಬುಲ್ದೆ ಅವ್ವೆ ಮೊರ ನೀರ್ ಪನೊಂದಿತ್ತಿನಿ ಯಾನ್ ಮಸ್ತ್ ಬುಲ್ತೆ ಅಲ್ಲ ಇವ್ರು ನಾ ಪನೊಂದುಲ್ಲಾರ ಅವ್ವೆ ವಿಷಯ ತೋಜೋಡು ಬಕ್ಕ ದಾಲ್ ಪಂಜರ್ ಮಾತ್ರ ಯಾನ್ ಪನ್ ಪುಜಿ ಇನ್ನಿತೆಲ್ಲ ಇವ್ರು ಪನ್ ಪುಜಿ ಅವ್ವೆ ತೋಜೋಡತೆ ಅಂದ್ ಬೊಕ ನಮ್ಮ ಅಂಚ ಏರ್ಲ ಪಂಡ ನಮ್ಮ ಬುಲಿ ಪಂದೆ ಕುಲ್ಲುವನೆ ಪ್ರೀತಿಸಿಸ್ ಅವು ನಮಕ್ ಮಂಡೆ ಫುಲ್ ಹಾಲಾದ್ ಪೋಪುಂಡು ನಮ್ಮ ಪಂಡ ನಮಕ್ ನನ್ ದಾದ ಅಲ್ಪುನು ಬೋಡ ಬೊಡ್ಚ ನಮ್ಮ ಒಂಜಿ WH ಹತ್ರ ಲೈವ್ ಮಂತೊಂದುಲ್ಲ ದಾನ ನಮಕ್ ಮಂಡೆ ಫುಲ್ ಬ್ಲ್ಯಾಂಕ್ ಆಪುಂಡ ಬಗ ನೆರಳನ್ನು ಕಾಣದ ಲತೆಯಂತೆ ಬಿಸಿಲಿಗೆ ಬಾಡದ ಹೂವಂತೆ ಸೋತಿದೆ ಈ ಮೊಗವೇಕೆ ಏನು ನಿನ್ನ ಚಿಂತೆ ಹೇಳೆ ನನ್ನ ಕಾಂತೆ. ಪವಿ ಚೆಕ್ ಇಲ್ಲ, ಓನ್ಲಿ ಕ್ಯಾಶ್ ಅಂತ ಹೇಳ್ತಾರೆ. ಕ್ಯಾಶ್ ಆಗ್ಬೋದಂತೆ ಅವ್ರಿಗೆ, ಕ್ಯಾಶ್ ಆಗ್ಬೋದು. ನಾನ ಯಾನ್ ಪಾರಗುಕೊಳ್ವೆ ಲೈವ್ ಈ ಡ್ರೀಮ್ ಬಾಯ್ ಕೃಷ್ಣ ಬ್ರೋ ನಗ್ತಾ ಇದ್ದಾರೆ. ಈ ಗುಡಿಯ ದೇವಿ ನೀನು, ಈ ತನುವ ಪ್ರಾಣ ನೀನು, ಬಾಳಲ್ಲಿ ನೆಮ್ಮದಿ ನಿನ್ನಿಂದ ಕಂಡೆನು, ನೀ ಅಳಲು ನೋಡಲಾರೆ, ನೀರದೆ ಬಾಳಲಾರೆ, ನನ್ನಲ್ಲಿ ಕೋಪವೇ ನಿನಗೆ ಬೇಡವೇ. ಸೂಪರ್ ಸೂಪರ್, ದುಡ್ಡು ಕೊಟ್ರೆ ಸಾಕು ಅಲ್ವಾ ಪವಿ ಅಂತ ಹೇಳ್ತಾ ಇದ್ದಾರೆ ಡ್ರೀಮ್ ಅಣ್ಣ. ಡ್ರೀಮ್ ಅಣ್ಣ ನನ್ನ ಪಾರಕುಲು. ಅಯ್ಯೋ ಪವಿ ಸಿಸ್ ಪ್ರೀತಿ ಸಿಸ್ ಈ ಡ್ರೀಮ್ ಅಣ್ಣನ ಸಿಲಿಕ್ಯಾರ್ಪುಳೆಂಗ್. ರಂಜಿತ್ ನೀವು ಲೈವ್ಗೆ ಬಂದು ಎಷ್ಟು ಟೈಮ್ ಆಯ್ತು ಅಂತ ಕೇಳ್ತಾ ಇದ್ದಾರೆ. ರಂಜಿತ್ ಎಷ್ಟು ಟೈಮ್ ಮಾಡಿರ್ ಲೈವ್ಗೆ ಬರ್ತದ? ಸಾಕು ಅಣ್ಣ, ಹೌದು ಸಾಕಂತೆ ಅವರಿಗೆ. ಪವಿ ಏನು ಸಾಕು ಅಂತ ಕೇಳ್ತಾ ಇದ್ದಾರೆ. ಸಂಗು ಅಕ್ಕ ಈರು ಸ್ವಂತ ತಂಗಡಿ ಅಂದಂದು ಯಾನ್ ಸ್ವಂತ ತಂಗಡಿ ಯಾನ್ ಮಾತಿರ್ಗಲ ತಂಗಡಿಯೇ ಅವೇ. ಓಂ ನಮೋ ಗುರು ರಾಘವೇಂದ್ರಾಯ ನಮಃ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಮಲ್ಲಿಕಾರ್ಜುನ್ ಅವರು. ಸೈಯಡ್ ಯಾನ್ ಬುಡಿಯೆ ಸಿಸ್ ಯಾನ್ ಎಂಚ ಪಂದ್ ಎನ್ನ ಸಪೋರ್ಟ್ ಮಲ್ಪುನಕ್ಲೆ ಗೊತ್ತುಂಡತೆ ಸಿಸ್ ಅವ್ವೆ ನಮ್ಮ ಎಂಚ ಪಂದ್ ನಮಗ್ ಗೊತ್ತುಂಡತೆ ಸಿಸ್ ಬಕಾಕಲ್ ಪನ್ನೆ ಕೇರ್ನ ಬೊರ್ಚಿ ಅವ್ವೆ ಒಂಜಿ ಅವ್ವೆ ವಿಷಯ ಉಪ್ಪುಂಡು ಅದು ಗೊತ್ತುನೆ ನಮ್ಮ ಅವು ಅಕಲ್ ಪನ್ನೆ ಕೆಬಿಕಿ ಪಾಡ್ರೆ ಬಲ್ಲಿ ಆತೆ ನಮ್ಮ ದುಂಪೋಡು ಅಂಚ ಕೆಬಿಕ ಪಾಡ್ನೊಂಡತೆ ನಮ್ಮ ಮಂಡೆ ಫುಲ್ ಹಾಳಾಪುಂಡು. ಓಂ ನಮಃ ಶಿವಾಯ ಅಂತ ಹೇಳ್ತಾ ಇದ್ದಾರೆ ಮಲ್ಲಿಕಾರ್ಜುನ್ ಅವರು. ಓಂ ನಮಃ ಶಿವಾಯ. ಸಂಗೀತ ಲೋಕದಲ್ಲಿ ತನ್ನದೇ ಆದ ಅಭಿಮಾನ ಬಳಗವನ್ನು ಹೊಂದಿರುವಂತ ವಿಶ್ವದ ಏಕೈಕ ಸಂಸ್ಥೆ ಅದು MK ಬ್ರದರ್ ತಂಡ ಅಂತ ಹೇಳ್ತಾ ಇದ್ದಾರೆ ರಂಜಿತ್ ಸಾಲ್ಯಾನ್ ಅವರು. ಪವಿ ಮದುಮಗಳು ಅಷ್ಟು ಸುಂದ್ರಿ ಇದೆಯಾ ನೀನು ಅಂತ ಹೇಳ್ತಾ ಇದ್ದಾರೆ. ಹೌದಾ ಪವಿಸಿಸ್ತು? ಹೌದು ಪವಿಸಿಸ್ ತುಂಬಾ ಸುಂದರವಾಗಿದ್ದಾರೆ. ಪ್ರೀತಿ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ ಡ್ರೀಮ್ ಬಾಯ್ ಆನ್ ಉಲ್ಲೇಸಿಸ್. ಓಕೆ ಓಕೆ ಕೋರಿದ ಕಜಿಪಾಂಡೆ ಪಲ್ಲೆ ಒಂಜಿ ಕೋಪಿಂಚಿ ಬರಡು ಯಾನೊಂಚೂರು ಉಪ್ಪು ತೂದು ಕೊರ್ಪೆ. ಮಲ್ಲಿಕಾರ್ಜುನ್ ಅವರು ನಮಸ್ತೆ ಮಾಡ್ತಾ ಇದ್ದಾರೆ ಮತ್ತೆ ನಗಡ್ತಾ ಇದ್ದಾರೆ ರಂಜಿತ್ ಅಂತ. ಅಣ್ಣ ಅಂತ ಹೇಳ್ತಾ ಇದ್ದಾರೆ ಪವಿಸಿಸ್. ಬಾಯಿಗೆ ಕೈ ಅಡ್ಡ ಇಟ್ಕೊಂಡು ನಗ್ತಾ ಇದ್ದಾರೆ ಪವಿಸಿಸ್. ಪ್ರೀತಿ ತಂಗಿ ನಿನ್ಗೆ ಚೆಕ್ ಬೇಕಾ ಕ್ಯಾಶ್ ಪವಿಸಿಸ್ಗೆ ಕೊಟ್ಟಾಯ್ತಾ ಕೃಷ್ಣಣ್ಣ? ಈಗ ಪ್ರೀತಿ ಸಿಸ್ಗೆ ಪಲ್ಲೆ ಪ್ರೀತಿ ಸಿಸ್ ಕ್ಯಾಶ್ ಆವ ಚೆಕ್ ಆವ ಸಾನ್ವಿ ಜಾಬ್ ಹೋಗೋದು ಅಂತೆ ಅಣ್ಣ ಅಂತ ಹೇಳ್ತಾ ಇದ್ದಾರೆ ಪವಿಸಿಸ್. ಪವಿ ಅಂತ ಹೇಳ್ತಾ ಇದ್ದಾರೆ. ಪವಿ ನಾನು ಲೈವ್ಗೆ ಬಂದು 11 ಇಯರ್ ಆಯ್ತು. 11 ವರ್ಷ ಆಂಡ 11 ವರ್ಷ ಆಂಡು ರಂಜಿತ್. ಸಂಗೀತ ಸಿಸ್ ನಿಕ್ಲೆಗ್ ಮಸ್ತ್ ವಿಷಯ ಗೊತ್ತುಚ್ಚಿ ಅತ್ತ ಪವಿ ಅಕ್ಕ
ಅನ್ನಿ ಎಂಗ್ಲೆ ಗೊತ್ತುಜ್ಜಿ ಪ್ರೀತಿಸಿಸಿ ಆನ್ ಲೈವ್ಗ್ಲ ಪೋಪಿನ ಬಾರಿ ಕಮ್ಮಿ ಆತೆ ಒಂಜಿ ಪೋಣೆ 10 ನಿಮಿಷ ಸಪೋರ್ಟ್ ಮಾಡ್ದು ಬರ್ಪಿನಿ ಆತೆ ಯಾನ್ ಬಕ್ಕ ಹೆಚ್ಚ ಲೈವ್ ಉಂತುಜಿ ತೇರ್ನಲ್ಲ ಅಂಚೆಂಗ್ ಕೆಲ ವಿಷಯ ಗೊತ್ತುಪ್ಪುಜಿ ಬಕ ಯಾನ್ ದಾದ ಗೊತ್ತನಿ ಕೆಲವು ಕೇಂದ್ರೆಲ್ಲ ಪೋಪುಜಿ ಬಕ ಕೇಂದ್ರ ಕೂಡ ನಮ್ಮ ಅವ್ವೆ ನಮ್ಮ ಮಲ್ಲ ಮಾಲ್ತ ಪಂದ್ ನಮಕ್ ಪುದರ್ ಬರ್ತನ ಅಂಚೆನ್ ಕೇಂದ್ರಲ ಪೋಪುಜಿ ಸಪೋರ್ಟ್ ಮೆಸೇಜ್ ಪಾಡ್ದು ಬರ್ಪಿನಿ ಅಕಲ್ ಒನ ಸ್ಯಾಂಡ ಕೇಂದ್ರ ಒನ ಸ್ಯಾಂಡ ಅವು ಪೂರ ಮೆಸೇಜ್ ಪಾಡ್ದು ಬಕ ಓಕೆ ಬಾಯ್ ಪಂದ್ ಬರ್ಪಿನಿ ಆತೆ ಸೋ ನೈಸ್ ಅಂತ ಹೇಳ್ತಾ ಇದ್ದಾರೆ ಮಲ್ಲಿಕಾರ್ಜುನ್ ಅವರು ಶುರು ಮಾಡ್ತಾರ ಈ ಸಿಂಪಲ್ ಬಾಯ್ ಕೂಡ ಯಾರು ಪದ್ಯ ಬಂದ್ರಿ ಜಿಲಾಬ್ ಶುರು ಅಪ್ಪನಿಗೆ ಅಯ್ಯೋ ದೇವಾ ಪವಿ ಸಾನ್ವಿ ವಿಡಿಯೋ ಹಾಕಿಲ್ಲ ಯಾಕೆ ಅಂತ ಕೇಳ್ತಾ ಇದ್ದಾರೆ ಕೃಷ್ಣ ಅಣ್ಣ ಓ ರಂಜಿತ್ ಗುಡ್ ಅಂತ ಹೇಳ್ತಾ ಇದ್ದಾರೆ ಪವಿಸಿಸ್ ಮಲ್ಲಿಕಾರ್ಜುನ್ ಅವರು ನಗಡ್ತಾ ಇದ್ದಾರೆ ಅಷ್ಟೇ ನೀವು ಹೌದು ಅಂದಿಯೇ ಬಕದಾದ ಮಲ್ಪನಿ ಅನ್ ಕೇಟಲೆ ಕೇಟ್ರೆ ಪೊಡಲೆ ಹಿಂಗ್ ಕೇರ್ಲ ಪಣ ಸಾನಿಗೂ ಟೈಮ್ ಸಿಗಲ್ಲ ಅಂತೆ ಹೇಳ್ತಾ ಇದ್ದಾರೆ ಪವಿಸಿಸ್ ಪವಿ ಸಾನ್ವಿ ಚಾನಲ್ ಮಾಡಿದ್ದು ಯಾಕೆ ಅಂತ ಕೇಳ್ತಾ ಇದ್ದಾರೆ ಕೃಷ್ಣಣ್ಣ ವೈಟಿ ಕಿರಿಕಿರಿ ಬೇಡ ಅಂತ ಅಣ್ಣ ಅಯ್ಯೋ ಪವಿ ಹೌದಾ ಅಂತ ಹೇಳ್ತಾ ಇದ್ದಾರೆ ಕೃಷ್ಣಣ್ಣ ಯಾನು ಆಂಡುಪ್ಪೆ ಓಕೆ ಓಕೆ ಪವಿಸಿಸ್ ಆಂಡುಪ್ಪಲೆ ಓಕೆ ಓಕೆ ಬಾಯ್ ಬಾಯ್ ಓಕೆ ಬಾಯ್ ಆನುಲ್ಲೆ ಅವೇ ಓಕೆ ಓಕೆ ಕೋರಿದ ಕಜಿಪ್ ಮಲ್ಪುಲೆ ಬಾಯ್ ಪವಿ ಅಕ್ಕ ಪನೊಂದುಲ್ಲೇರು ಬಾಯ್ ಪವಿ ಅಕ್ಕ ಯಾಲ್ನ ಪನೊಂದುಲ್ಲೆ ಸಂಗೀತಕ್ಕ ಬೇಗ ಎಂಕ್ ರಾಖಿ ಕಟ್ಟಲೆ ರಾಕಿದ ಪಂಡೀರು ಡ್ರೀಮ್ ಬಾಯ್ ರಾಕಿದ ಪ್ಲೀಸ್ ವಿಷಯ ದೆಪ್ಪೊಚ್ಚಿಯೇ ಎಂಕ್ ರಾಕಿದ ಪಂಡಗೆ ಎನ್ನ ಮೆಗ್ಗೆನೇನು ನಂಚ ಎನ್ನ ಕೈಪು ಖರ್ಚುಂಡು ಆ ತೂಲೆ ತೂಲೆ ರಾಖಿ ಪನ್ನಗ ಎಂಕೆನ ಎನ್ನ ಒರಿಗೆ ಮೆಗ್ಗೆತ್ತಿನಿ ಆಯ್ಗ ರಾಖಿ ಕಟ್ಟೋನಿತ್ತತೆ ಮಸ್ತ್ ಗೌಜಿರ್ ಕಟ್ಟೋ ಎಂಕು ರಕ್ಷಾ ಬಂಧನ ಮಲ್ತೋನಿತ್ತ ರಾಖಿ ಕಟ್ಟೋನ ಪರ್ಮ ಮಸ್ತ್ ಗೌಜಿರ್ ಮಲ್ತೋನಿತ್ತ ಅಂಡ ಕೃಷ್ಣನ ನಗಾಡ್ತಾ ಇದ್ದಾರೆ ಖರ್ಚಂದು ಪನದಲ್ಲಿ ಪವಿ ನಿನ್ನ ಅಣ್ಣನ್ಗೆ ಯಾವಾಗ ರಾಖಿ ಕಟ್ಟೋದು ಅಂತ ಕೇಳ್ತಾ ಇದ್ದಾರೆ ಕೃಷ್ಣಣ್ಣ ಡ್ರೀಮ್ ಅಣ್ಣ ಅಂತ ಇದ್ದೆ ಯಾನು ಮಲ್ಲ ದುಷ್ಟೇ ದಾಯಿ ಡ್ರೀಮ್ ಬಾಯ್ ಕಟ್ಟಗ ಈ ಎದುರು ತಿಕ್ಕೆಡ ಖಂಡಿತ ರಾಖಿ ಕಟ್ರ ನೀವೇ ಪವಿ ನಾಪತ್ತೆ ಪವಿಸಿಸ್ ಹೋದ್ರು ಕಾಣ್ಬೇಕು ಕೃಷ್ಣಣ್ಣ ಬಾಯ್ ಅಂತ ಹೇಳಿದ್ರು ಆನ್ ಇರ್ತೇನೆ ಅಂತ ಹೇಳಿದ್ದಾರೆ ಆತಜಿ ಮಲ್ತೊಂದುಲ್ಲೆ ಇನಿ ಕುಡುಪುಡುವ ಜನ ಅಂದೆ ಇನಿ ಪಂಚಮಿಯಾ ಸಿಂಪಲ್ ಬೈ ಇವತ್ತು ಪಂಚಮಿಯಾ ಅಣ್ಣ ಗೂಗಲ್ ಪೇ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ ಪಂಚಮಿಯಾ ಇನಿ ಉಡುಪುಡು ಜನ ಒಪ್ಪಣ ಪಂಚಮಿ ದಾನಿ ಜನ ಒಪ್ಪೇರ ಇನಿ ಗೊತ್ತುಜಿ ಅಂತ ತೂತುಜಿ ಪಂಚಮಿ ಅಂತ ಪ್ರೀತಿ ತಂಗಿ ರಂಜಿತ್ ಪವಿ ಮತ್ತೆ ಅಂತ ಹೇಳ್ತಾರೆ ಪವಿಸಿಸ್ ಹೋದ್ರು ಕಾಣ್ಬೇಕು ಆನಲ್ಲಿ ಇರ್ತೇನೆ ಅಂತ ಹೇಳಿದ್ದಾರೆ ಇದ್ದಾರೆ ಕೃಷ್ಣಣ್ಣ ಪ್ರೀತಿಯಕ್ಕ ಸ್ಕ್ಯಾನ್ ಕೊಡ್ಕೊಳಪ್ರೋಡ್ಗೆ ಹೊರ ಬೇಗ ಓದ್ಲೆ ಓದುವೆ ಕೃಷ್ಣಣ್ಣ ಅಂತ ಹೇಳ್ತಾ ಇದ್ದಾರೆ ಪ್ರೀತಿ ತಂಗಿ ಅಂತ ನಗಡ್ತಾ ಇದ್ದಾರೆ ಓಕೆ ಅಂತ ಹೇಳ್ತಾ ಇದ್ದಾರೆ ಸಂಗೀತ ತಂಗಿ ನಿಂಗೆ ಚೆಕ್ ಬೇಕಾ ಕ್ಯಾಶ್ ಬೇಕಾ ನನ್ಗೆ ಬೇಡ ಕೃಷ್ಣ ಬ್ರೋ ನನ್ಗೆ ಮತ್ತೆ ಸಾಲದಲ್ಲಿ ಬೀಳಿಕ್ಕೆ ಇಷ್ಟ ನೀವು ಕವರಲ್ಲಿ ಹಾಕಿ ಕೊಟ್ರೆ ಇರ್ತೇನೆ ನನ್ಗೆ ಕ್ಯಾಶ್ ಕೂಡ ಬೇಡ ಚೆಕ್ ಕೂಡ ಬೇಡ ನನಗೆ ಸಾಲ ಬೇಡ ಅಂತ ಆಗ್ತದೆ ಓಯ್ ದಾದಾಂಡ್ ಸಿಸ್ ಬೇಜಾರ್ ಮಲ್ಪೋಜಿ ಸಿಸ್ ದಾದಾಂಡ್ ದಾಲೆಜ್ಜಿ ಎಂಚೆನೆ ಸೂಪರ್ ಪಡೊಂದು ಡ್ರೀಮ್ ಬಾಯ್ ಕಮೆಂಟ್ ಬರ್ತಾ ಇಲ್ಲ ಡ್ರೀಮ್ ಬಾಯ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ದಾಲೆ ಜಿಂಕ್ ಡ್ರೀಮ್ ಬಾಯ್ ಪನ್ನಗ ರಕ್ಷಾ ಬಂದ ರಾಖಿ ಕಟ್ಲೆ ಪಂಡಿರ್ದ ಮೆಗ್ಗನ್ ಮಸ್ತ್ ಎಣ್ಣೆ ಅಂಚ ಸಿಂಪಲ್ ಬಾಯ್ ಪೋಯರಾ ಇಜ್ಜಿ ಉಲ್ಲ ಏರ್ ಪೋಯಿನಿ ಅನುಲ್ಲೆ ಉಲ್ಲೆ ಓಕೆ ಸಿಸ್ ಬಾಯ್ ಅವೇ ಎನ್ನ ಬೇಲೆ ಆತಜಿ ಓಕೆ ಪ್ರೀತಿ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್
ಸಂಗೀತ ಸಿಸ್, ನೀವು ಯಾವಾಗ ರಾಖಿ ಕಟ್ಟೋದು? ನಿಮ್ಗೆ ಸ್ಯಾರಿ ಮತ್ತೆ 1,000 ದುಡ್ಡು ಬಾಗಿನ ಕೊಡುವೆ. ಓಕೆ ಕೃಷ್ಣ ಬ್ರೋ, ನೀವು ಯಾವಾಗ ಸಿಗ್ತೀರಾ ಹೇಳಿ, ಯಾವಾಗ ರಾಖಿ ಕಟ್ಟುವ ನಿಮ್ಗೆ. ಸಿಂಪಲ್ಗೆ ಒಂದು ಕಟ್ಲಿಕ್ಕೆ ಉಂಟು, ನಿಮ್ಗೆ ಒಂದು ಕಟ್ಲಿಕ್ಕೆ ಉಂಟು. ನಾವು ಯಾವಾಗ ಭೇಟಿ ಆಗ್ತೇವೆ ಅವತ್ತಿನ ದಿನ ಕಟ್ತೇನೆ ನಾನು ನಿಮ್ಗೆ ರಾಖಿ. ಸಿಂಪಲ್ಗೆ ಕೂಡ ಕಟ್ಲಿಕ್ಕೆ ಉಂಟಂತ ಹೇಳಿದ್ದಲ್ಲವಾ ಸಿಂಪಲ್. ಪ್ರೀತಿ ವ್ಲಾಗ್ ಅಂದೆ ಪನೊಂದುಲ್ಲೆ ರಪಗಣೆ ಯಾನು ಸ್ವಂತ ಮೆಗ್ಗೆ ಅತ್ತೆ ಅಂಚ ಅತ್ತಿ ಇರ್ಲ ಮೆಗ್ಗೆನೆ ಎಂಕ್ ಮಾತೆರ್ಲ ಮೆಗ್ಗೆನೆ ಆಂಡ ಎಂಕೆಲ್ಲ ಮೆಗ್ಗೆ ತೀರ್ಪೋಯತೆ ಅಂಚೆ ಎಂಕ್ ರಾಖಿ ಪಂಡ ಎಂಕ್ ರಾಖಿ ಪರ್ಬ ಪಡ ಮಸ್ತ್ ಖುಷಿ ಎಂಕ್ ಮಲ್ತೊಂದಿತ್ತ ರಾಖಿದ ಪರ್ಬ. ಈ ಬಾಂಬೆಡ್ ಪೂರ ಮಲ್ಪೇರತ್ತೆ ರಕ್ಷಾ ಬಂಧನ ದಾನಿ ಆರತಿರ ಪೂರ ಮಲ್ತದು ಅಂಚ ಸ್ವೀಟ್ ಪೂರ ಮಲ್ತದು ಕೊರನಿತ್ತೆ ಅಂಚ ಪೂರ ಮಸ್ತ್ ಎನ್ನುಂಡ ಐಕ್. ಪ್ರೀತಿ ಸಿಸ್ ಆಟುಕೊರೊಂದುಲ್ಲೇರು ಮಂಗಳೂರಿಗೆ ಬರುವೆ ಒಂದಿನ. ಓಕೆ ಕೃಷ್ಣ ಅಣ್ಣ, ಬನ್ನಿ ಬನ್ನಿ ಮಂಗಳೂರಿಗೆ, ವೆಲ್ಕಮ್ ನಿಮ್ಗೆ. ಅಕ್ಕ ಇನಿ ನೈಟ್ ಮುಂಬೈದ ಟೀಮ್ ಡಾ ಪಾರಾವಡು ಗೊಬ್ಬೊಂದುಲ್ಲೆ ಅಕ್ಕ. ಸಂಗೀತ ಅಕ್ಕ ಈರಿ ನೀವು ಒನ್ ಡೌನ್ చెప్పులే ಬ್ಯಾಟಿಂಗ್ ಸುಮಕ್ಕನ್ ಇನಿ ಪಿದೈ ದೀತೇರು ಆರು ಬೊಚ್ಚಿಗೆ ಓ ದೇವರ. ಸುಮಕ್ಕ ವೈಜೇರಿ ರಂಜಿತ್, ಸುಮಕ್ಕ ಬರ್ಲಿಲ್ಲ. ಸಿಂಪಲ್ ಅಣ್ಣ ಕೃಷ್ಣಣ್ಣ ಬಾಯ್ ಅಂತ ಹೇಳ್ತಾ ಇದ್ದಾರೆ, ರಂಜಿತ್ ಬಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಪ್ರೀತಿ ಸಿಸ್ ಸುಮಾ ಸಿಸ್ ಇಜ್ಜೇರಿಯೇ ಇನಿ ಸುಮಾ ಸಿಸ್ ಬೈಚೇರು. ಸುಮಾ ಸಿಸ್ ಮತ್ತೆ ಹಿಡಿತು ತಿಳಿಪೀರು ಸತ್ಯ ಇರ ಮೆಸೇಜ್ ಚೂದು ರಂಜಿತ್ ನಿಮ್ಮ ಮೆಸೇಜ್ ನೋಡಿ ಸುಮಾ ಸಿಸ್ ನಗಡ್ತಾರೆ ಈಗ. ಪ್ರೀತಿ ಸಿಸ್ ಬಾಯ್ ಬಾಯ್, ಥ್ಯಾಂಕ್ ಯು ಸೋ ಮಚ್ ಪ್ರೀತಿ ಸಿಸ್ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಹಾಗೆ ಪವಿ ಸಿಸ್ಗೆ ಕೂಡ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ ಥ್ಯಾಂಕ್ ಯು ಸೋ ಮಚ್. ಸಂಗೀತ ತಂಗಿ ಮಂಗಳೂರಿಗೆ ಬಂದಾಗ ಹೇಗೆ ಭೇಟಿ ಮಾಡುದು? ಮಂಗಳೂರಿಗೆ ಬಂದಾಗ ಹೇಗೆ ಭೇಟಿ ಮಾಡುದ? ಹೌದಲ್ಲ, ಮಂಗಳೂರಿಗೆ ಬಂದಾಗ ಹೇಗೆ ಭೇಟಿ ಮಾಡುದು ನಾವು? ನೀವು ಲೈವ್ ಅಲ್ಲಿ ಹೇಳಿ ಕೃಷ್ಣಣ್ಣ, ಒಂದು ದಿನ ಲೈವ್ ಅಲ್ಲಿ ಹೇಳಿ, ಬರೋಕೆ ಮುಂಚೆ ಒಂದು ದಿನ ಲೈವಿಗೆ ಬನ್ನಿ ನಂದು. ಆವಾಗ ಹೇಳಿ ನಾನು ಮಂಗಳೂರಿಗೆ ಬರ್ತಾ ಇದ್ದೇನೆ ಅಂತ, ಆಗ ನಾನು ನಿಮ್ಗೆ ಅಡ್ರೆಸ್ ಕೊಡ್ತೇನೆ ನಮ್ಮ ಮನೆದು, ಅಲ್ಲಿ ಮೀಟ್ ಆಗುವ. ಈ ವೈಟಿಯಲ್ಲಿ ಅಡ್ರೆಸ್ ಕೊಡ್ಲಿಕ್ಕೆಲ್ಲ ಇಲ್ಲ ಅಂತೆಲ್ಲ ಕೃಷ್ಣಣ್ಣ, ಅದಕ್ಕೆ ಸ್ವಲ್ಪ ಬೇಜಾರು. ಸಿಸ್ ಬಾಯ್ ಬಾಯ್, ಓಕೆ ಬಾಯ್ ಪ್ರೀತಿ ಸಿಸ್. ಪ್ರೀತಿ ತಂಗಿ ಬಾಯ್ ಅಂತ ಹೇಳ್ತಾ ಇದ್ದಾರೆ ಕೃಷ್ಣಣ್ಣ. ಪ್ರೀತಿ ಅಕ್ಕ ಬಾಯ್, ಗೊಬ್ಬರ ಜನ ಬೋಡಿಯೇ ಇತ್ತಂಡ ಪನ್ಪೆ ಇರ್ಪೋಲೆ. ಪ್ರೀತಿ ಸಿಸ್ ಅಂದೇ ಪ್ರೀತಿ ಸಿಸ್ ಕೋಡೆ ಮ್ಯಾಚ್ ಇತ್ತಂಡು ರಂಜಿತ್ ನವಾ 6-4 ಗೊತ್ತುಂಡೆ ಕೋಡೆ ಲೈವ್ ಇತ್ತು ಜನ ಬೋಡು ನೀರಿನ ಪನ್ಪೇರ್ಗೆ. ಅಣ್ಣ ಲೈವ್ ಆನ್ ಉಂಡು ಸುಮನ. ಹೌದಾ ಅಂದೆ ಸುಮಾ ಸಿಸ್ ಲೈವ್ ಆನ್ ಉಂಡೆ ಅಲ್ಲೇ ಕಿರಣ್ ಬತ್ತೀರಿಗೆ. ಕಿರಣ್ ಕುಮಾರ್ ಬಂದ್ರೆ ಇರೇನ್ ರಂಜಿತ್ ಏನೋದಿತ್ತೀರಿ ಕಿರಣ್ ಬ್ರದರ್ ಬತ್ತೀರಕ್ಕ ಅಂದಂದು ಕಿರಣ್ ಬತ್ತೀರ್ ಮ್ಯಾಚ್ ದ ಬಣ್ಣ ಕಿರಣ್ ಬತ್ತೀರಲ್ಲೇ. ಹಿಂದುತ್ವದ ಭದ್ರಕೋಟೆ ಬತ್ತೀರಕ್ಕ. ಸಂಗೀತ ತಂಗಿ ಅಡ್ರೆಸ್ ಕೊಡ್ಬೇಡಿ ವೈಟಿಯಲ್ಲಿ. ಹೌದಣ್ಣ ಅಡ್ರೆಸ್ ಕೊಡ್ಬಾರ್ದಂತೆಲ್ಲ, ಅದುವೇ ಸ್ವಲ್ಪ ಇದಾಗೋದು. ನೀವು ಹೇಳಿ ಲೈವ್ ಅಲ್ಲಿ ಬರುದಾದ್ರೆ ಹೇಳಿ ಆಯ್ತಾ, ಮೀಟ್ ಆಗುವ ನಾವು. ರೋಲ್ ನಂಬರ್ 12 ಪ್ರೆಸೆಂಟ್ ಟೀಚರ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಕಿರಣ್ ಕುಮಾರ್, ಥ್ಯಾಂಕ್ ಯು. ತಂಗಿ ಸಂಗೀತ ತಂಗಿ ನಿಮ್ದು ಇನ್ಸ್ಟಾಗ್ರಾಮ್ ಇದೆ? ಇಲ್ಲ ಕೃಷ್ಣಣ್ಣ, ಇನ್ಸ್ಟಾಗ್ರಾಮ್ ಅಲ್ಲಿ ಇಲ್ಲ ನಾನು, ಅದು ನನ್ನ ಹಸ್ಬೆಂಡ್ ಹೆಸರಲ್ಲಿ ಇರುದು, ನಾನಿಲ್ಲ ಅದರಲ್ಲಿ, ಅಷ್ಟು ಆಕ್ಟಿವ್ ಆಗಿಲ್ಲ ಇನ್ಸ್ಟಾಗ್ರಾಮ್ ಅಲ್ಲಿ ನಾನು. ಅಂದೆ ಕಿರಣ್ ಸುಮಾ ಅಕ್ಕ ಬೊಡ್ಚಿಯೇ ಪೊಕ್ಕಡೆ ಯಾರ ಅಂಪೆಡ ಲಡೈ ಮಲ್ಪುನಿ. ಅಯ್ಯೋ ದೇವಾ. ಸಿಂಪಲ್ ಬಾಯ್ ಸೂಪರ್. ಸಿಂಪಲ್ ಬಾಯ್ ಬಾಯ್, ಸಿಂಪಲ್ ಬಾಯ್ ತಿಕ್ಲೆ ಇರೆಗ್ ರಾಖಿ ಕಟ್ಟುಗಾವೆ. ಸಿಂಪಲ್ ಬಾಯ್ ಇರೆಗ್ ಕೃಷ್ಣನ್ನಾಗ ಪೂರ ರಾಖಿ ಕಟ್ಟುಗ ನಮ್ಮ ಅವೇ ತಿಕ್ಕೊಳತೆ ನಮ್ಮ ಪೂರ ಒಂದು ದಿನ ತಿಕ್ಕಗ ಪೂರ ಮೀಟ್ ಹಾಕ ಒಂದು ದಿನ ಎಲ್ಲರೂ ಮೀಟ್ ಆಗುವ ನಾವು. ತುಕ ಆ ದಿನ ಬರ್ಪಡ ತುಕ ಪೂರೆಲ್ಲ ಚಾನಲ್ ಮೋನ ಮಾಡಿ ಬಕ್ಕ ಮೀಟ್ ಮಲ್ಪುಗ. ಓಕೆ ಸಿಂಪಲ್ ಬಾಯ್ ಬಾಯ್, ಥ್ಯಾಂಕ್ ಯು ಸೋ ಮಚ್ ಸಿಂಪಲ್ ಬಾಯ್ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ ಥ್ಯಾಂಕ್ ಯು. ಹೌದಾ ತಂಗಿ ಅಂತ ಹೇಳ್ತಾ ಇದ್ದಾರೆ ಕೃಷ್ಣಣ್ಣ. ಹೌದು ಕೃಷ್ಣಣ್ಣ, ಅವರು ಇನ್ಸ್ಟಾಗ್ರಾಮ್ ಅಲ್ಲಿ ಇಲ್ಲ, ಅವರು ಟ್ಯಾಂಕಿಯಲ್ಲಿ ಇರೋದು. ಯಾವ ಟ್ಯಾಂಕಿಯಲ್ಲಿ ಇರೋದು ನಾನು? ಈ ಸಿಂಪಲ್ ಬಾಯ್, ಓ ದೇವಾ. ಹೌದೌದು ಇನ್ಸ್ಟಾದಲ್ಲಿ ಇಲ್ಲ ನಾನು. ಒಂದು ವೈಟಿ ಸಾಕಾಗಿದೆ ಕೃಷ್ಣಣ್ಣ, ಇದು ವೈಟಿ
ಈಗ ಇನ್ಸ್ಟಾದಲ್ಲಿ ಬೇಡ ಅಂತ ಕೃಷ್ಣನ ನಗಡ್ತಾ ಇದ್ದಾರೆ. ಇಲ್ಲ ಕಿರಣ್, ಇವತ್ತು ಮುಂಬೈ ಪರವಾಗಿ ಆಡ್ತಾ ಇದ್ದೇನೆ. ಓಪನಿಂಗ್ ನಾನು, 1 ಡೌನ್ ಸಂಗೀತ ಅಕ್ಕ, ಮತ್ತೆ ಸುಮಾ ಅಕ್ಕ ಟಾಪ್ 11 ಅಲ್ಲಿ ಸಹ ಇಲ್ಲ. ಬೇಡ ಅವರು ಎಂತ ರಂಜಿತ್ ಸುಮಕ್ಕ ಓಲ್ಲೇರು ಸುಮಕ್ಕ ಇತ್ತೆ ಮರೋಡಿತ್ತೆ ಇನ್ನ ಪೂರ ಬುಡ್ಪೋವಿರಿತ್ತೆ ಕಕ್ಕುಸ್ತ ಟಾಂಕಿ. ಓ ದೇವ, ಸಿಂಪಲ್ ಬಾಯ್ ಏನಂತ ಕಕ್ಕುಸ್ತ ಟಾಂಕಿದ ಮಿತ್ತು ಕುಲ್ಲದರ. ಸಿಂಪಲ್ ಬಾಯ್ ನನ್ನನ್ನು ಕಕ್ಕುಸಿನ ಟಾಂಕಿಯ ಮೇಲೆ ಕೂರಿಸಿದ್ದೀರಾ ನೀವು. ಓ ದೇವಾ, ಸಂಗೀತಕ್ಕ ಟಾಂಕಿಯಲ್ಲಿ ಇದ್ದೀರಾ? ಹೌದು ಕೃಷ್ಣಣ್ಣ, ಇವರು ಟಾಂಕಿಯಲ್ಲಿ ಕುತ್ಕೊಳ್ಳಿಕ್ಕೆ ಹೇಳಿದ್ದಾರೆ ನನ್ನನ್ನು. ಈಗ ಎಂತ ಮಾಡುದು? ಟಾಂಕಿಯಿಂದ ಮಾತಾಡ್ತಾ ಇದ್ದೇನೆ ನಾನು. ಇಡೀ ಮುಟ್ಟ ನೆಟ್ವರ್ಕ್ ಲ ಬರ್ಪುಜಿ ಮಾರೆ ತೂಲೆ ಗಡಿ ಗಡಿ. ಕೃಷ್ಣ ಬ್ರೋ ನಗಡ್ತಾ ಇದ್ದಾರೆ. ಹೌದು ಕೃಷ್ಣ ಬ್ರೋ, ಇದು ಟ್ಯಾಂಕಿಯಲ್ಲಿ ಹೋಗಿ ಹಾಕಿ ಬಿಟ್ಟಿದ್ದಾರೆ ನನ್ನಲ್ಲಿ ಇಲ್ಲಿ, ಈ ಸಿಂಪಲ್ ಬಾಯ್. ಅರೆನ ಕತ್ತೇರಿ ಮ್ಯೂಸಿಯಂ ಉಂಡು, ಮಂಜಲ್ಲೇಪ್ಪ ಇತ್ತೆಲ ಉಂಡು ಕತ್ತೇರಿಡು. ಅಂದು ಏರ್ನ ಸುಮಸಿಸ್ನ ಕೋಡೆದನಾ ಸುಮಕ್ಕ ಬೇಡವೇ ಬೇಡ, ಸುಮ್ಮನೆ ಮೊನ್ನೆ ಗೆಲುವ ಮ್ಯಾಚ್ ಸೋಲಿಸಿದ್ದಾರೆ. ಸುಮಕ್ಕಿತ್ತು ಮತ್ತೆಡೆ ಇರ ಪೂರ ಬುಡ್ಪವೇರು ರಂಜಿತ್. ತಂಗಿ ಓಕೆ ಬರುವೆ ನಾನು ಅಂತ ಹೇಳ್ತಿದ್ರೆ. ಕೃಷ್ಣ ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಥ್ಯಾಂಕ್ ಯು ಸೋ ಮಚ್ ಕೃಷ್ಣ ಅಣ್ಣ, ಥ್ಯಾಂಕ್ ಯು. ನಿಮ್ಮ ಲೈವ್ ಎಷ್ಟು ಗಂಟೆಗೆ ಕೃಷ್ಣ ಅಣ್ಣ ಲೈವ್ ಉಂಟಾ? ಲೈವ್ ಮಾಡ್ತೀರಾ ನೀವು? ಈಗ ಮೋನ ಆದ ನಂತರ ಮಾಡ್ತೀರಾ ಲೈವ್ ಕೃಷ್ಣಣ್ಣ? ತಂಗಿ ಓಕೆ ಬರುವೆ ನಾನು ಅಂತ ಹೇಳ್ತಾ ಇದ್ದಾರೆ. ಬಾಯ್ ಬಾಯ್ ಆಲ್ ಬಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಎಲ್ಲರಿಗೂ ಬಾಯ್ ಅಂತ ಹೇಳ್ತಾ ಇದ್ದಾರೆ ಕೃಷ್ಣಣ್ಣ. ಓಕೆ ಕೃಷ್ಣಣ್ಣ, ಬಾಯ್ ಬಾಯ್. ಸುಮಕ್ಕ ಡೋಂಗಿ ಮಾರೆ ನನ್ನನ್ನು ರನ್ ಔಟ್ ಮಾಡಿದ್ದು. ಓ ದೇವಾ, ಪಾಪ ಸುಮಕ್ಕ. ಸುಮಕ್ಕ ಪಾಪ ಕೋಣೆ ನಿಂಚ ನಮ್ಮ ಲೈವ್ ಲೆಜ್ಜೇರು ಪಾಪ ಅರ್ನ ಪುದರ್ನು. ನಮ್ಮದು ಮೋನೋ ಆದ್ರೂ ನಮ್ಮ ಸಪೋರ್ಟ್ ಎಲ್ಲರಿಗೂ ಇರುತ್ತದೆ. ನಾನು ಲೈವ್ ಬಿಟ್ಟಿದ್ದೇನೆ. ಹೌದಾ ಬ್ರೋ, ಓಕೆ ಸಪೋರ್ಟ್ ಮಾಡಿ ನಮ್ಗೆ. ನಮ್ದು ಕೂಡ ಆದಷ್ಟು ಬೇಗ ಮೋನೋ ಆಗ್ಲಿ ಚಾನಲ್. ಅದು ನಮ್ದು ಬೇಗ ಆಗ್ಲಿಕ್ಕಿಲ್ಲ ಕೃಷ್ಣ ಅಣ್ಣ, ತುಂಬಾ ನಾವು ಹಿಂದೆ ಇದ್ದೇವೆ, ತುಂಬಾ ಹಿಂದೆ ಇದ್ದೇವೆ. ಯಾನು ಆದಾಗ ಬೇಗ ಔಟ್ ಆದ ಪೆವಿಲಿಯನ್ ಇಪ್ಪೆ ಸುಮಕ್ಕ ಬಂದಾಗ ಔಟ್ ಆಲೆ ತೂಕ. ನಾನು ಲೈವ್ ಯಾವಾಗ ಮಾಡ್ತೇನೆ ಯಾವಾಗ ಅಂತ ಗೊತ್ತಿಲ್ಲ. ಓಕೆ ಬ್ರೋ ಕೃಷ್ಣ ಬ್ರೋ, ಲೈವ್ದು ನಿಮ್ದು ನೋಟಿಫಿಕೇಶನ್ ಬಂದ್ರೆ ಬರ್ತೇನೆ ಲೈವಿಗೆ. ಮತ್ತೆ ವಿಡಿಯೋ ನೋಡ್ತೇನೆ ನಿಮ್ದು ಕೃಷ್ಣ ಬ್ರೋ. ಕೃಷ್ಣಣ್ಣ ನಿಮ್ಮದು ವಿಡಿಯೋ ನೋಡುತ್ತೇನೆ. ನನ್ನ ಹತ್ತಿರ ಹೇಳ್ತಾರೆ ನೀನು ಬೇಗ ಔಟ್ ಆಗಿ ಬಿಡು, ಕೊಟ್ಟು ಸಿಂಪಲ್ ಬಾಯ್ ಈರ ಔಟ್ ಆತಾರ ತಿತ್ತ. ಸುಮಕ್ಕ ಇಲ್ಲದ ಇವತ್ತಿನ ಪಂದ್ಯ. ಹೌದು ರಂಜಿತ್, ಸುಮಕ್ಕ ಇಲ್ಲದಿದ್ರೆ ಬೇಜಾರಾಗ್ತದೆ. ಸುಮಕ್ಕ ಬತ್ತೇಳು ಅಂತ ಖುಷಿ ಆಪುಣ ಅದೇ ರಂಜಿತ್, ಅದೇ ಸಿಂಪಲ್ ಬಾಯ್. ಸುಮಕ್ಕ ಲೈವ್ ಮತ್ತೊಂದು ಲೇಖತೆ ಇತ್ತೆ. ಇತ್ತೆ ಕಂಪನಿಗೆ ಪೋಂದುಲ್ಲೆ ಅಂದೆ, ಕಂಪನಿ ಪೋಂದುಲಾರ. ಓ ಕಂಪನಿ ಸಿಂಪಲ್ ಬಾಯ್ పోయారా సింపుల్ బాయ్ కంపెనీకి. నేను కొంచెం తెచ్చుకొని ఉండే ఇక్కడికి. ರಂಜಿತ್ ಉಲ್ಲಾರಾ? ರಂಜಿತ್ ಕಿರಣ್ ಉಲ್ಲೇರು, ಕಿರಣ್ ತೋಜ್ಜೇರು, ಕಿರಣ್ ಉಲ್ಲಾರ ಕಿರಣ್
ಅಂದಕ್ಕ ಸುಮಕ್ಕ ಇಪ್ಪಂದೆದಾನ್ ನಮ್ಮ ಟೀಮ್ ಕಲೆನೇ ಇಜ್ಜಿ ಹೌದು. ರಂಜಿತ್ ಅವರೇ ಸುಮಕ್ಕ ಬೈಚಿರತ ರಡ್ಡು ದಿನ ನಿಂಚೆ ಬೈಚಿರ ಅವು ನಮ್ಮ ಇಂಕ್ ಡೌಟು ಎನ್ನ ಲೈವ್ ದಪ್ಪಗನ ಆರ್ನಲ್ಲ ಲೈವ್ ಮಲ್ಪುನ ಅಂದಾರು ಅಪ್ಪಗ ನಮಕ್ ತಿಕ್ಕುಜೆರಾರು ಅಂಚ ಗೊತ್ತಾಂಡಿ ನಮ್ಮ ರಜ್ಜಂತ ಒಂದೇ ಟೈಮ್ ದಾಪುನ ಎಂಕಲ ಲೈವ್ ಎಂಕಲ ಗೊತ್ತಾಪುಜತೆ ಜೊತೆ ಯಾರನ್ನ ಲೈವ್ ಅನಾಗ ಎಂಕಲ ತಿಕ್ಕದಿಜ್ಜಿ ಯಾರನ್ನ ಲೈವ್ ಇಜಿ ನ್ಯಾನ್ ಪೋಪೆ ಅಲ್ಲ ಯಾರನ್ನ ಲೈವ್ಗು ರಂಜಿತ್ ಫೋನ್ ಪನ್ಲೆ ಅನ್ ಬಕ ಲೈವ್ ಎಂಡ್ ಮಲ್ಪೆವೆ ಸಿಂಪಲ್ ಬೈ ಪೋಯೆರಾ ಸಿಂಪಲ್ ಬೈ ಪೋಯೆರಾ ಒಂಜೋ ಏನನ ಔಟ್ ಮಲ್ತುದು ಬೀಡಿ ಎನ್ನ ಕೈಟ್ ಕೊಡ್ತಿ ಓ ದೇವ್ರ ಇತ್ತೀರಿಡ ಔಟ್ ಮಲ್ತಿನಿ ಬೀಡ್ದ ಕಮ್ಮಿನ ಪೋಯೆರೆನಾ ಓ ದೇವಾ ಸಿಂಪಲ್ ಬಾಯ್ ಆರು ಸ್ಟ್ರೈಕ್ಗೆ போத்தேரு ಕಿರಣ್ ಸ್ಟ್ರೈಕ್ போத்தೇನಾ ಎಂಕಲ ಫಸ್ಟ್ ಇನ್ನ ಲೈವ್ ತಿಕ್ಕಿನಿ ಅಂದೆ ಉಲ್ಲೆ ಮನದುಲ್ಲೇರ್ ಚೂರು ಪೋದು ಬರ್ಪೆ ಅವೆ ಸಂಗೀತ ಕಾರ್ನ ಲೈವ್ ಓಕೆ ಪೋದು ಬಲೆ ಅನ್ ಲೈವ್ ಎಂಡ್ ಮಲ್ಪೆ ಒಂತೆ ಪೊರ್ತಾಗ ಯಾನ್ಲ ಬರ್ಪೆ ಓಕೆ ಸಿಂಪಲ್ ಬಾಯ್ ಬಾಯ್ ಕಿರಣ್ ಬಾಯ್ ರಂಜಿತ್ ಬಾಯ್ ಭವ್ಯಕ್ಕ ಬಾಯ್ ಕೃಷ್ಣಣ್ಣ ಬಾಯ್ ಪ್ರೀತಿ ಸಿಸ್ ಬಾಯ್ ಮತ್ತೆ ಮಲ್ಲಿಕಾರ್ಜುನ ಅವರೇ ಬಾಯ್ ಎಲ್ಲ ಬಕ್ಕ ಲಾವಣ್ಯ ಸಿಸ್ ಬಾಯ್ ಮಾತೆರೆಗ್ಲ ಬಾಯ್ ಪನೊಂದು ಮಾತೆರೆಗ್ಲ ಲೈವ್ಗ್ ಬತ್ತಿನಿಕ್ ಧನ್ಯವಾದ ಪನೊಂದು ಎನ್ನ ಇನ್ನಿತ ಲೈವ್ ಮುಗಿತೊಂದುಲ್ಲೆ ಅಂಚೆನೆ ಎಲ್ಲ ಕಾಂಡೆ ಎನ್ಮಾಂಟಿಗ್ ಲೈವ್ ಉಂಡು ಬತ್ತದ ಪೂರೆಲ ಸಪೋರ್ಟ್ ಮಲ್ಪುಲೆ ಪಂದ್ಕ್ ಏನೊಂದುಲ್ಲೆ ಒಂಜಿ ರಡ್ಡ್ ಸಪೋರ್ಟಿಂಗ್ ಮೆಸೇಜ್ ಪಾಡ್ಲೆ ಬೇಗ ಸಿಂಪಲ್ ಬಾಯ್ಲ ರಂಜಿತ್ಲ ರಪರಪ ಒಂಜಿ ಮೆಸೇಜ್ ಪಾಡ್ದ್ ಬಿಡ್ಲೆ ಇಬ್ಬಕ ಲೈವ್ ಎಂಡ್ ಮಲ್ಪೆ ಸಿಂಪಲ್ ಬಾಯ್ ಈರ್ನ ಒಂದು ದೃಷ್ಟಿ ದೆಪ್ಪುನ ಮೆಸೇಜ್ ಇಜ್ಜ ಪೋತುನ ಓಕೆ ಬಾಯ್ ಆಲ್ ಪೂರ ಪೋಯೆರಾನ್ ಗುಡ್ ಮಾತ